ನಮಸ್ಕಾರ. ಒಯ್ಲ ನೀರಿಡ ಸೊರ್ಕತ್ತು ಸತ್ಯಚಿತ್ತೊಳ್ಳ ತರ್ಕತ್ತು ತುಳುವನಾಡದ ಮಾಮಲ್ಲ ಕಾರಣಿಕದ ಪುಂಚದ ಮಣ್ಣಡು ಜಿಡೆ ಅರತದ ಕಾಪುನಂಚಿತ್ತಿನ ಸತ್ಯಚಿತ್ತೊಲ್ನ ಕಲೆ ಕಾರಣಿಕ ಅವು ಅಳತೆಗೆ ಎಕ್ಕುನವತ್ತು ಎಣಿಕೆಗೆ ತಿಕ್ಕನವತ್ತು ಅಂಚಿತ್ತಿನ ಆ ಸತ್ಯ ಚಿತ್ತೊಳ್ನ ಕೊಡಿಯಡಿಟ್ಟು ಮಲ್ಲಾಯರ್ದು ಬತ್ತನಂಚಿತ್ತಿನ ಪಾಪದಾಯವರೆ ಮುಟ್ಟೋಗುಲ ಸಕಲ ಧರ್ಮದ ಕುಲ್ಲ ಬತ್ತದ ಶರಣಂದು ಪೋಯಿನಕಲೇನು ಮರಣ ಪಟ್ಟೆರ ಬುಡಂದಿನ ಮಯಕಂದ ಸತ್ಯುಳು ನಮ್ಮ ತುಳುನಾಡದ ಮಾಯೊಳು ಅಂಚಿತ್ತಿನ ಆ ದೈವದ ಕೊಡಿಯಡಿಟ್ಟು ನಂಬಿನಡೆ ಇಂಬು ಪಡೆಪುನಂಚಿತ್ತಿನ ಆ ಪುಣ್ಯದ ನೆಲನು ಲೋಕಗು ತೆರಿಪಾವುಡು ಐತ ಮೈಮೆನು ಪರಡಾವುಡು ಆ ಮುಖೇನ ಆ ಕೊಡಿಯಡಿಟ್ಟು ಬೆನ್ಪುನಂಚಿತ್ತಿನ ಮಾಮಲ್ಲ ಪುಣ್ಯ ಪುರುಷರನ್ನು ಕನತದು ಅಕಲ್ಡ ಪಾತೆರ ಕತೆ ಮಲ್ಪೊಡು ದೈವದ ಕಲೆ ನಿಲೇನು ಜನಕಲಿಗೆತ್ತಾವುಡು ಪಣಪುನಂಚಿತ್ತನ ಪೊರ್ಲ ಕಂಠದ ಕಾರ್ಯಕ್ರಮನೇ ದೈವದ ಕಲಾ ಕಾರ್ಯಕ್ರಮ. ವೀಕ್ಷಕ ಬಂಧುಗಳೇ, ನಿಕಲು ಮಾತಿರಲ್ಲ ಇನಿತ ಈ ಪೊರ್ಲ ಕಂಠದ ಎಗ್ಗೆಡು ಶ್ರೀಕ್ಷೇತ್ರ ಪೆರಾರದ ಮಯಕಂದ ಒರಿಬೆಮ್ಮೆರು ಮೂರುಳ್ಳಾಕಲ್ನ ಪುಣ್ಯ ಸನ್ನಿಧಾನದ ಬಗೆಟ ತೆರಿಯರೆ ಬೋಡಾದು ಗಣ್ಯಾತಿ ಗಣ್ಯರು ನಮ್ಮ ನಿರಟು ವಾಲಗಾತಿರು. ಈ ಪೊರ್ಲ ಕಂಠದ ಕಾರ್ಯಕ್ರಮಗೂ ನಂಗೆ ಬೆರಿತಾಂಗು ಕೊರ್ಪನಕಲು ಸೈಕಲ್ ಪ್ಯೂರ್ ಅಗರಬತ್ತಿ. ಈ ಅಗರಬತ್ತಿ ನಮ್ಮ ಮಾತಿರ್ಲ ಬಳಕೆ ಮಲ್ತೊನಡು ಅಂಚನೆ ಬಾರಿ ವಿಶೇಷವಾದ ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಮೊಕುಲ್ನಲ ಪರಿಪೂರ್ಣವಾಯಿನಂಚೊತ್ತನ ಬೆರಿತಾಂಗುಂಡು ನಿಖಲ ಮಾತಿರ್ಲ ಮೊಕುಲ್ನ ಕೊಡುಗೆ ನಿಂಪು ಮಲ್ತೊನ್ಲೆ ಇತ್ತೆ ಇನಿತ ನಮ್ಮ ಈ ಪೊರ್ಲಕಂಠದ ಕಾರ್ಯಕ್ರಮಗೂ ನಮ್ಮೊಟ್ಟಿಗೆ ಬಿನ್ನೆರಾದ ಬೈದಿರು ತುಳುನಾಡದ ಪ್ರಖ್ಯಾತ ಕ್ಷೇತ್ರ ಆಯಿನಂಚೊತ್ತನ ಶ್ರೀಕ್ಷೇತ್ರ ಪೆರಾರಡು ನಾದಸ್ವರ ಮಾದನ ಮಲ್ಪುನ ಮುಖೇನ ತುಳುನಾಡು ಮಾತ್ರತ್ತು ನಮ್ಮ ಮಾತ ಕಡೆಲ ದೇಶ ವಿದೇಶುಡ್ಲ ಮೇರ್ನ ಪುದರ್ ಮೆನ್ಕೊಂದುಂಡು ಅಂಚಿತ್ತಿನ ಪುಗರ್ತೆದ ನಾದಸ್ವರವಾದಕ್ಕೆ ನಮ್ಮ ರತ್ನಾಕರ ಜೋಗಿ ನಮ್ಮಟ್ಟಿಗುಳ್ಳೇರು ಅರಿನ ಗೌರವಪೂರ್ವಕವಾದಿ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ. ಪೆರಾರ ಕ್ಷೇತ್ರಡು ಬಲವಂಡಿ ದೈವ ಬಲವಂಡಿ ಕ್ಷೇತ್ರ ಪಣಪುನ ಮಾತೆರ್ನ ನಾಲೈದ ಕೊಟ್ಟು ನಲ್ಪುಂಡು ಅಂಚಿತ್ತಿನ ಬಲವಂಡಿ ದೈವದ ಒಂಜಿ ನೇಮ ತೂಪುನವೇ ಭಾರಿ ಪೊರ್ಲು. ಅಂಚಿತ್ತಿನ ಬಲವಂಡಿ ದೈವಗೂ ನೇಮ ಕಟ್ಟುನಂಚಿತ್ತನ ಪುಣ್ಯಾತ್ಮೆ ಗೌರವಾನ್ವಿತ ಸತೀಶ್ ಪೆರಾರ ನಮ್ಮೊಟ್ಟಿಗುಲ್ಲೆರೆ ಅರಿನ ಲೇಸಿಗೆ ಮೂಕೆಡಿ ಎದುಕೊಳೋದಿಲ್ಲ. ಪೆರಾರ ಕ್ಷೇತ್ರಡು ಬಾರಿ ವಿಶೇಷವಾದ ಮಡಿವಾಳ ಸಮುದಾಯದ ಕ್ಲಿಗೆ ಬೇತೆ ಬೇತೆ ರೀತಿಯ ಕಾರ್ಯಕಜ್ಜುಳುಳ್ಳ ಸಂಪ್ರದಾಯ ಬದ್ಧವಾಯಿನಂಚಿತ್ತನ ಕಟ್ಟುಪಾಡದ ಒಂಜಿ ಜೀಟಿಗೆದ ಸೇವೆ ಬುಡ್ದು ಬೇತೆ ಬೇತೆ ರೀತಿಯ ಸೇವೆలను ಭಾರಿ ನೀತಿ ನಿರ್ಮಾಣ ಮಲ್ಪುನಂಚಿತ್ತಿನ ಕೇಶವ ಮಡಿವಾಳರು ನಮ್ಮೊಟ್ಟಿಗುಳ್ಳರು ಅಕಲ ಮಾತೆರ್ನ ಪರವಾದ ಅರಿನ ಈ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ. ವೀಕ್ಷಕ ಬಂಧುಳೆ, ಪೆರಾರ ಕ್ಷೇತ್ರ ಪಣಪುನ ಭಾರಿ ಒಂಜಿ ಪೇರದಲಕಂತನ ಕ್ಷೇತ್ರ ಅಂದ ಪಣಪೇರು ಅಂಚಿತ್ತಿನ ಪುಣ್ಯಕ್ಷೇತ್ರಗೂ ಪೋಪುನವೇ ನಮ್ಮ ಭಾಗ್ಯ. ನಮ್ಮ ಪಡ್ಡಾಯಿ ಧರ್ಮಸ್ಥಾನ ಅಂದೆ ಪುಗರ್ತೆ ಪಡೆಯನವು ಐನು ನ್ಯಾಯಸ್ಥಾನೊಲೆಡೆ ಪಂಡ ವಾಗ್ದೋಷ ನಿವಾರಣೆ ಮಲ್ಪನ ಕ್ಷೇತ್ರ ಪೆರಾರ ಕ್ಷೇತ್ರಲೊಂಜಿ ಅಂಚಿತ್ತನ ಕ್ಷೇತ್ರದ ಬಗೆಟೆ ಪಾತ್ರೆಗತೆ ಮಲ್ಪೆರೆ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒರಂಬ 4 0 1 0 ನಿಕ್ಕ ಕರೆ ಮಲ್ಪುಲೆ ಲೆಪ್ಪು ಕೊರಲೆ ಪಾತ್ರೆಗತೆ ಮಲ್ಪುಲೆ. ನಿಕ್ಕಲ್ನ ನಿಖಲ ಭಾರಿ ಪ್ರೀತಿದ ಅಭಿಮಾನಿಲು ನಿಖಲ್ನ ಅಭಿಮಾನದ ಬಂಧುಳು ನಮ್ಮ ಮಾತರ ಮಿಡುಲೇರೆ ಅಕಲ ಮಾತೆಗಳ ಪಾತ್ರೆಗತೆ ಮಲ್ಪುಲೆ ಮಾತೆರಿಗಳ ಕೂಡರ ಬೊಕ್ಕೊರ ಇಲೇಸಿಗೆ ಮೋಕೆಡು ಎತ್ಕೊಳೋದಿಲ್ಲ. ಕೇಶವಣ್ಣ, ಭಾರಿ ಖುಷಿ ಆಪುಂಡು ನಮ್ಮ ನಿಖಲಿನ ಮೂಜ್ಜನ ತೋದು ದಯಕೆಂಡ ಪೆರಾರ ಕ್ಷೇತ್ರ ಪಣಪನು ಭಾರಿ ಕಟ್ಟುಪಾಡದ ಕ್ಷೇತ್ರ. ಕಟ್ಟುಬುಳಿನ ಸತ್ಯೊಳತ್ತು ಪಣಪನಂಚಿತ್ತನ ನುಡಿ ಕಟ್ಟಕ್ಕೆ ಏನವ ಪೆರಾರ ಕ್ಷೇತ್ರ ಇತ್ತ ಒವೇ ಒಂಜಿ ದೇವರಾವಡು ದೈವಳಾವಡು ಅಕುಲು ಒವೇ ರೀತಿಯ ಉತ್ಸವ ನಡಪೊಡುಂದಂಡ ದೇವರಿಗನ್ನಾಣ್ಲ ಎದುರುಡು ಬೊಳ್ಪು ಬತ್ತೋಡು ನಂದಾಲ ಪತ್ತೋಡು ಅತೆ ದೈವಳುನ್ನಾಣ್ಲ ಅಕಲಂದರು ಜೀಟಿಗೆ ಪತ್ತೋಡು. ಆ ಜೀಟಿಗೆಗೆ ಐತವೇ ನಂಚುತ್ತನ ಕಟ್ಟುಪಾಡುಂಡು ಬೇತೆ ಬೇರೆ ರೀತಿಯ ಜೀಟಿಗೆಲುಂಡು ಕೋಲು ಜೀಟಿಗೆ ಆದಿಪ್ಪು ಪಂಚ ಜೀಟಿಗೆ ಆದಿಪ್ಪು ಇಲಾಲ ಆದಿಪ್ಪು ಬೇತೆ ಬೇತೆ ರೀತಿಯ ಕಟ್ಟುಪಾಡುಲಿಲ್ಲ. ಅಂಚಿತ್ತಿನ ಒಂಜಿ ಚಾಕಿರಿಡು ಪೆರಾರ ಕ್ಷೇತ್ರಡು ನಿಖಲ್ನ ಮಡಿವಾಳ ಸಮುದಾಯದ ಚಾಕಿರಿದ ಎಂಕಲ್ನ ಮಡಿವಾಳ ಸಮುದಾಯದ ಚಾಕಿರಿ ಬಂಡ ಸುರುಟು ಎಂಕಲ್ನ ಕೊಡಿಯಾಡಿ ಐದು ಬೊಕ್ಕ ನೈವೇದ್ಯ ಐದು ಬೊಕ್ಕ ಪಂಚಜೀಟಿಗೆ ಐದು ಬೊಕ್ಕ ಕೋಲು ಜೀಟಿಗೆ ಬೊಕ್ಕ ಕೊಡಿಯಡಿತ್ತ ಕೆಲವು ಕೆಲಸಲು ಮಾತ ಎಂಕಲಿಗಿತ್ತಿನ ದುಮ್ಮುರ್ದು ಪಿರಾಕಡ್ದಿಂಚಿ. ಹಾಂ, ನಿಖಲಿಗೆ ಶತಶತಮಾನ ಕಾಲಡು ಆರಾಧನೆ ಆಪನ ಕ್ಷೇತ್ರಡು ವಂಶವಾಹಿನಿರ್ದು ನಿಖಲಿಗೆ ಬೈದ ಆತ ನಿಖಲಿಗೆ ಬೈದನಂದಂಡ ಅವಳು ನಿಖಲಿಗೆ ದೃಷ್ಟ ಅಂತದಾದ ಇತ್ತೆ ಒಂಜಿ ದುಂಬುದ ಕಾಲಡು ಒಂಜಿ ಉಂಬಳಿ ಪಣದಿಕ್ಕೊಂಡು ಇನಿ ವಾ ರೀತಿದ ನಿಖಲಿಗೆ ಆ ವ್ಯವಸ್ಥೆ ಇತ್ತೆ ಉಂಬಳಿ ಉಂಡು ಎಂಕಲು ಜೀರ್ಣೋದ್ಧಾರ ಆಯಿ ಬೊಕ್ಕ ಉಂಬಳಿನ ದೇವಸ್ಥಾನಕ್ಕೆ ಬುಡ್ದು ಕೊಡ್ತಾ ಎಂಕಲ್ನ ಅಜ್ಜೇರು ಉಪ್ಪುನಗನೆ ಅವಾಗ ಎಂಕಲೆಗ್ ವರ್ಷಗು ಇತ್ತೆ ಮೂಲು ನಡಪುನ ಉಂಬಳಿದ ದಾಲಜ್ಜಿ ಎಂಕಲು ಉಂಬಳಿ ಇತ್ತಿಂಡಲ ಅವೇನು ಬುಡ್ದು ಕೊಡ್ತಾ ಅವಾಗ ಎಂಕಲ್ನ ಹಿರಿಯಾಕಲು ಉಪ್ಪುನಗನೇ ಅವೇನು ಬಿಡ್ತೇರು ಇತ್ತ ದಾಲೆ ಜಿತ್ತೆ ಎಂಕಲೆಗ್ ಗೌರ್ಮೆಂಟ್ ಎನ್ರೋಮೆಂಟ್ ಲೆಕ್ಕೋಡು ಸಂಬಳ. ಹಾಂ ಇತ್ತೆ ಅವು ಉಂಬಳಿ ನಿಕುಲು ಬುಡು ಕೊಡ್ತಾಡಲ್ಲ ನಿಕುಲು ಇಪ್ಪುನ ಜಾಗೆಗೆ ಮಡಿವಾಳ ಕೋಡಿ ಎಂದು ಅವು ಉಂಡು. ಅದೇ ಮಡಿವಾಳ ಕೋಡಿ ಮಡಿವಾಳ ಭಂಡಾರ ಮನೆ ಭಂಡಾರದಿಲ್ಲ ಅದೇ ಮಡಿಯ ಮಡ್ಡೆಲ್ಲ ಉಂಡು ಮಡ್ಡೆಲ್ಲ ಇಲ್ಲಿಂದೇ ಪುದರ್ ಪುದರ್ ಅಂಚೆನೆ ಭಂಡಾರದಿಲ್ಲ ನಿಕಲ್ನ ವ್ಯಾಪ್ತಿ ವ್ಯಾಪ್ತಿಯಲ್ಲಿ ಬರ್ಪುಂಡು. ಸತೀಶಣ್ಣ ಮಸ್ತ್ ದೈವಳು ತುಳುನಾಡುಳ್ಳ ಸತ್ಯೊಳೊಂದು ಪನ್ಪ ಚಿತ್ತೊಳೊಂದು ಪನ್ಪ ಮಾಯೊಳೊಂದು ಪನ್ಪ ಆಂಡ ಪೆರಾರ ಕ್ಷೇತ್ರದ ಬಲವಂಡಿ ದೈವದ ನೇಮ ಅವು ತೂಪುನವೇ ಪುಣ್ಯ ಅಂತ ಪಣ್ಪೇರು. ಐಕ್ ಘಟದ ಬರಿದ ಬತ್ತಿನ ಸಮುದ್ರದ ಪುಡೆಮುಟ್ಟ ಅಸಂಖ್ಯ ಭಕ್ತಿಯರು ಆ ಪೊರ್ತುಡು ಕಾತುಕೊಲ್ಲು ನಂಚೆತ್ತನ ಕ್ರಮ ತೂಪೇರು. ಅಪಂಡ ಈ ಬಲವಂಡಿ ದೈವ ಈ ಬಲವಂಡಿ ದೈವದ ಒಂಜಿ ವಿಶೇಷತೆ ದಾದ ಸಾಧಾರಣ ಮಟ್ಟಕ್ಕೆ ಬಲವಂಡಿ ದೈವದ ವಿಶೇಷ ನಂಬಿಕೆಯಿಂದ ಜಗತ್ತದ ಮಸ್ತು ಕೋಡು ದೈವ ದೇವರನ್ನ ಕಟ್ಟೆ ಕಟ್ಟೆಲ್ಲ ಮಾತ ಉಂಡು. ಮೂಲ ವಿಶೇಷ ಎಂಜಕೆಂದ ಒಂಜಿ ಎಣ್ಣೆ ಪತ್ತದ ಎಣ್ಣೆ ಪತ್ತುನ ಎಣ್ಣೆ ಪತ್ತನಾಗ ಓಲಗ ಮಾತ ಮಲ್ಪರೆಜ್ಜಿ ವಾದ್ಯ ಬ್ಯಾಂಡ್ ಮಲ್ಪರೆಜ್ಜಿ ವಾದ್ಯ ಬ್ಯಾಂಡ್ ದಾಂತೆನೆ ಎಣ್ಣೆ ಪತ್ತನ ಒಂಜಿ ಕಾರ್ಯಕ್ರಮ. ಆ ಎಣ್ಣೆ ಪತ್ತದ ಬತ್ತಿ ಬೊಕ್ಕ ಅರ್ಧ ವೇಷಭೂಷಣ ಮಲ್ತದ ಅಂಗಿಜಾರ ಮಾತ ಪಾಡಂದೆ ಅಡ್ಡೊಡ್ ಲಕೊಂದು ಹೋದು ನಿಮ್ಮ ಮಾತ ಗುತ್ತು ಮಡಸ್ಥಾನವನ್ನು ಗ್ರಾಮ ಸೇರಿ ತೂವೊಂದು ವರ್ಪಿನ ಅವೊಂಜಿ ವಿಶೇಷತೆ. ಮೂಜನೆ ಒಂಜಿ ಗಗ್ಗಾರ ದೀಪಿನ ಈ ಬಲವಂಡಿ ದೈವ ಒಡಮುಟ್ಟಂದಿಕೆ ಅಂದ ಎಣ್ಣೆ ಪತ್ತಿನೇರ್ದು ಮುಡಿ ಪಾಡಿನ ಮುಟ್ಟೋಗಲ ಮಧು ಪಂಡ್ರೆಜ್ ಮಧು ಪಂಡ್ರೆಜ್ ಬಾಕಿ ಕಡೆಟ್ಟು ದೈವಲೆಗೊಂಜಿ ಮಧು ಪಣಂದೆ ದೈವ ಆವೇಶ ಬರ್ರೆಜ್ಜಿ. ಪೆರಾರದ ವಿಶೇಷತೆ ಎಂದ ಬಲವಂಡಿ ದೈವಗೂ ಜೋಗೋಡು ಮಾತ ಮಧು ಅತ್ತಂದೆ ನೇಮೋಡು ಮಧು ಪಂಡ್ರೆ ಕಠಿಣೋಡು ಮಧು ಪಂಡ್ರೆ ಎಣ್ಣೆ ಪತ್ತಿನೇರ್ದು ಬಲಾಂಡಿ ನೇಮ ಪಿರ್ನವರೆ ಮಧು ಪಂಡ್ರೆಜ್ಜಿ ಅವೊಂಜಿ ವಿಶೇಷತೆ. ಬೊಕ್ಕ ಬಲವಂಡಿ ದೈವದೊಂಜಿ ನಾಟ್ಯ ಅಂತ ಪನ್ಪಿನ I ಆ ನಾಟ್ಯಗೂ ಪೆರಾರ ಕ್ಷೇತ್ರ ನಮ್ಮ ಆ ವಾದ್ಯದ ಜೋಗಿ ಸಮುದಾಯದ ಕುಲೆ ಅತ್ತಂದೆ ಬೇತ ವಾ ನಾಗಸ್ವರಕುಲು ಬತ್ತಿಡ್ಡಲ್ಲ ಆ ನಾಟ್ಯನು ಉಡುಪೆರ್ಲ ಆಪುಜಿ ಐತ ನಲ್ಪೆರ್ಲ ಆಪುಜಿ ಅವೊಂಜಿ ವಿಶೇಷತೆ. ಅವು ಬಲವಂಡಿ ದೈವದ ಅತ್ತಂಡ ಮುಯರುಲಾಕಲ ನಾಟ್ಯದ ಅವೊಂಜಿ ಬಾರಿ ವಿಶೇಷತೆ. ಒಂದು ಬಲವಂಡಿ ದೈವದ ನೇಮದ ಪುರ್ಲುನು ತುಯ್ಯರ್ನೆ ಒಂಜಾತ ಜನಕುಲು ಬರ್ಪೇರು. ರಡ್ಡನೇ ಬಲವಂಡಿ ದೈವಗು ಎಣ್ಣೆ ಕೊರ್ಪಿನ ಪೊರ್ತು ಬಾಕಿ ಕಟ್ಟು ಮಸ್ತ್ ಜಾತ್ರೆ ಮಸ್ತ್ ಸಭೆ ಆಪುಂಡು ಮಾತಲ ಆಪುಂಡು ಅಲ್ಪ ಪಾತಿರ್ನು ಮುಲ್ಪ ಪಾತಿರ್ನು ಅಲ್ಪ ಜೋಕುಲಿ ಬುಲಿಪುನು ಮುಲ್ಪ ಜೋಕುಲಿ ಬುಲಿಪುನು ಬಲವಂಡಿ ದೈವಗು ಎಣ್ಣೆ ಕೊರ ಪೊರ್ತಾನಂದು ಪನ್ಪಿಚಿತ್ತನ ಪೊರ್ತುಡು ಒಂಜಿ ಬಾಲೆ ಸಮೇತ ಬುಲಿಪಂದು ಅವು ಇನಿಗಲ ಅವೊಂಜಿ ಆ ಸಾನ್ನಿಧ್ಯದ ಆ ಮಣ್ಣದ ಆ ದೈವದೊಂದು ವಿಶೇಷತೆ ಕಾರಣಿಕ ಮಹಿಮೆ. ರತ್ನಾಕರಣ್ಣ ಪೆರಾರ ಕ್ಷೇತ್ರದ ಪ್ರತಿ ಒಂಜಿ ವಿಭಾಗದಕ್ಲೆ ಕಟ್ಟುಪಾಟು ಪನ್ಪನಕೆಂದ ಪದ್ನಾಜಿ ಗುತ್ತು ಪದ್ನಾಜಿ ಒಳಗುತ್ತು ಪದ್ನಾಜಿ ಚಾಕಿರದಕ್ಕು ನೂಲು ಪಾಲಿಡ್ದು ಬತ್ತಿನ ದೋಲು ಪಾಡ್ನರೆ ವರೆ ಮುಟ್ಟೋಗಲ ಪೆರಾರ ಕ್ಷೇತ್ರೋಡು ಅಕ್ಲೆಗೆ ಜವಾಬ್ದಾರಿ ಉಂಟು. ಒಂಜೊಂಜಿ ಜನಾಂಗಕ್ಕೆ ಇಂಚಿಂಚಿನವೇ ಜವಾಬ್ದಾರಿ ಪಣ್ಣದುಂಡು. ಇತ್ತೆ ಜೋಗಿ ಸಮುದಾಯದ ಜವಾಬ್ದಾರಿ ಪೆರಾರ ಕ್ಷೇತ್ರೋಡು ದಾದ ಜೋಗಿ ಸಮುದಾಯದ ಜವಾಬ್ದಾರಿ ಬಂದ ಎಂಗ್ಲ ಹಿರಿಯರ್ ಹಿರಿಯರ್ ನಕಲು ವೈದ್ಯರ ಅಜ್ಜರ್ ಹಿಡ್ದು ಎಂಗ್ಲ ಅಜ್ಜರೇನು ತೋತುಜ ಪಪ್ಪನ ಪಪ್ಪ ಬೊಕ್ಕ ನೇಲ ಮೇರು ಎನ್ನ ನೇಲ ಮೇರು ನಕು ಮಾತ ಮಲ್ತೊಂದಿನ ಎಂಗ್ಲೆ ಪಂಡ ಖಾಲಿ ವಾದ್ಯದನೆ ಬೇಲೆ ಆಗ್ತು ಐಟ್ ಮಸ್ತ್ ಬೇಲೆ ಉಂಡು. ಪಂಡ ಒಂಜಿ ಉಲ್ಲಾಕಲ್ನ ಗಂಧ ಮಲ್ಪನಾಡು ಅಕಲ್ನ ಬೊಕ್ಕ ಬ್ರಹ್ಮೆರ ಗುಂಡದ ನೀರು ದೆಪ್ಪುನಾಡು ದೆತ್ತು ಕೊರ್ಪಿನಾಡು ಬೊಕ್ಕ ಒಂಜಿ ಅವೇನ ಅಕಲ್ನ ಚಾವಡಿಲೇನು ಶುದ್ಧ ಮಲ್ಪೆರೆ ಉಂಡು ಅವೇನ ಅಲ್ತ ನೀರು ಬತ್ತಂಬೋದು ಪೂರ ಶುದ್ಧ ಮಲ್ಪನವಾಡು ಬೊಕ್ಕ ಅಲ್ಪ ದೇವ ಸತ್ಯಲು ತೀರ್ಥ ಬಂಟ ಮಾತಾಡಿ ಮತ್ತೆ ಪೋನಾಗ ಅಕಲ್ನ ಕಾರಕ್ಕೆ ನೀರು ಮೈಪನಾಡು ಬೊಕ್ಕ ಅಕಲ್ನ ಅಸಾರದ ಬೊಂಡಗೆ ತೊಣ್ಣವಾಡು ಅಂಚ ವಾದ್ಯದ ಬೇಲೆ ಐದು ಬೊಕ್ಕ ಊರುಡು ಮಾತ ಹೇಳಿಕೆ ಕೊರ್ಪಿನ ಅವು ಪೂರ ಮಸ್ತ್ ಒಂಜಿ ಉಂದು ಬೊಕ್ಕ ಚೋರಣ ದೀಪಿನ ಮಿತ್ತು ಚೋರಣ ಕಟ್ಟುನ ಬೊಕ್ಕ ಕೊಡಿಯೇರವನ್ನೆಲ್ಲ ಅವಲ ಇಂಕಲೆ ಮಲ್ಪುನ ಜೋಗಿ ಸಮುದಾಯದ ಜವಾಬ್ದಾರಿ ನಿಕ್ಲೆಗೆ ಉಂಡು ಈತ ಉಂಡು ಐದು ಬೊಕ್ಕಲ ಕೆಲವು ಉಂಡು ಕೆಲವು ಅಪ್ಪಂಡ ಪೆರಾರ ಕ್ಷೇತ್ರಡು ಖಾಲಿ ನಾದಸ್ವರ ವಾದನ ಮಾತ್ರ ಬೊಕ್ಕ ಇನ್ನು ಬೊಪ್ಪ ಅಜ್ಜನ ಮತ ಅಕುಲ ಮತ ಕೊಡಿ ಅಡಿಕಲ ಮತ ಪೋದು ಅಕುಲ ಮತ ಬೇಲೆ ಮತ ಅಕಲ ಸೇ ಪಂಡ ಅವುಲು ಎಂಕಲೆಗ್ ಅಕುಲು ಮೊಕುಲು ಭೇದ ಭಾವನೆ ಅವುಗಳು ಮಲ್ಪೆರೆ ಬೊಕ್ಕ ಎಂಕಲೆಗ್ ದಾದ ಪಂಡ ಆ ಕ್ಷೇತ್ರಡು ಎಂಕಲೆಗ ಪದ್ನಾಜಿ ಚಾಕಿರಿ ಮನೆದಾಗಲೆಗ್ಲ ಒರಿಯಾಗ ಹೊರ ಎರೆಗಾಂಡಲ ಒಂಜಿ ಇಲ್ಲ ಅಡಿತಾರೆ ಎಂಚ ಒಂಜಿ ಕೋಪ ತಾಪಪ್ಪುನು ಅಂಚ ಉಪ್ಪುನು ಅಲ್ಪಲ ಅಲ್ಪ ಇತ್ತನ ಎಂಕಲ ಐನ್ ಪಿದಾಯ್ಡು ಮಾತ್ರ ಓಲು ಅಂಗನದ ಪಿದಾಯ್ಡು ಐತ ಉಲಾಯ್ ಬತ್ತಿ ಬೊಕ್ಕ ಎಂಕಲೆಗ್ ಆ ಸತ್ಯೊಲನೆ ಪೋಡಿಗೆ ಪೋಡಿಗೆ ಜಾಸ್ತಿ ಅವು ಮಾತೆರೆಗಲ ಅವಳು ಸೇವೆ ಮಲ್ಪುನ ಅಕಲೆಗ್ ಅಲ್ತ ಸತ್ಯಲ್ಲ ಕೋಡಿಗೆ ಜಾಸ್ತಿ. ಬೊಕ್ಕ ಐತ ಉಲಾಯಿ ಎಂಕುಲು ಏರೆಗ್ ಕೋಪ ಇತ್ತನಲ್ಲ, ಎಂಚಿನ ಬೇಜಾರ್ ಇತ್ತನಲ್ಲ, ಐತೊಲ ಎಂಕುಲು ತೆರಿಪಾವಜ. ಆಡ ಪಾತೆರಂದಿನಾರಡಲ ಪಾತೆರ್ದು ಎಂಕುಲು ಅವು ಎಂಚ ಮಲ್ಪೊಡು. ಇಜಿನ ಎಂಕುಲು ಅಕುಲ್ಲಗೇನು ಎಂಕುಲ್ಲಗೇನು ಎಂಕುಲು ಒಂದನೇ ಕೇಳು ಮಾತ ಬೇಲೆಲ್ಲ ಅವು ಅವು ಪನ್ನಗ ಎಂಕುಲಿಗೆ ಒಂಜಿ ಇಂದು ಆಪುಂಡು. ಆತ್ ಪೊರ್ಲುಡು ಎಂಕುಲು ಅಲ್ಪ ವಂಚನೆ ದಾಂತ ದೇವರಿಗೆ ಸರಿಯಾದ ಸತ್ಯೊಲೆಗೆ ಸರಿಯಾದ ಎಂಕುಲು ಮಲ್ಪ. ಆ ಒಂಜಿ ಒಪ್ಪ ತಪ್ಪ ಒಂಜಪ್ಪೆ ಜೋಕುಲ್ಲೆಕ ಜೋಗಿನಕುಲು ಇಡೀ ಐತ ಜಾಗೀರ್ದಕುಲು ಏರ್ಪುರಲ್ಲೇರು ಒಂಜಿ ಚೂರು ಬೇಜಾರ ದಾಂತೆ ಆಯು ಪಾತೆರಂದು ಪಟ್ಟ 10 ವರ್ಷ ಆಡು ಅಲ್ಪ ಪಾತಿದ್ರು. ಆತೊಂಜಿ ಪ್ರೀತಿದ ಅಪ್ಪೆಲ್ಲದ ಲೆಕ್ಕ. ನಮಸ್ಕಾರ, ಏರ್ ಪಾತೆರಂದಲ್ಲ ರೋಲ್ತರು. ನಮಸ್ಕಾರ. ನಮಸ್ಕಾರ. ಹಾ, ಏನು ರಾಜೇಶ್ ರಾಜೇಶ್ ಮಂಡ ಪಾತೆರ್ನೆ? ಹಾ, ಪಲ್ಲೆ ರಾಜೇಶ್ ಅಣ್ಣ. ನಮ್ಮ ನಮ್ಮ ಕ್ವಶನ್ ಬಂದ ದಯಾನಂದ ಸರ್ ನಿಮಗೆ. ನಮಕ್ ಪೆರಾರಡು ಮಂತ್ರ ದೇವತೆ ನಂಬೋಲಿಯ ನಂಬಿರ ಬಲ್ಯ ಅನಂಚೂರು ಎಂಕ ಕ್ಯಾರೆಟ್ ಬೋಡಿತ್ತೇನೆ. ಓಲು ಪೆರಾರಡು ಪೆರಾರಡ. ಹಾ, ಪೆರಾರಡು ಮಂತ್ರ ದೇವತೆ ಎಂದತ್ತು ವಾ ದೈವಣ್ಣ ನಂಬೋಡುಂದಂಡ ಮೂವೆರುಳ್ಳ ಹಾಕಲ್ನ ಅಪ್ಪಣೆ ಬೋಡು. ಪೆರಾರ ಕ್ಷೇತ್ರಡು ಒವೇ ದೈವ ಪಿದೈರ್ದ ಬರ್ಪುನಂದಂಡ ಅತ್ತನ ಅಲ್ತದ ಪಿದೈ ಬೋಡುನಂಡ ಉಳ್ಳಾಕುಲು ಬರ್ಪುನಂಚಿತ್ತನ ಸಂದರ್ಭ ಅಕ್ಕಂಡ ಸತ್ಯೊಳ್ನ ಅಪ್ಪನೆ ಕೇಂಡದು ಅವಳು ನಂಬುನಂಚಿತ್ತನ ಪ್ರಕ್ರಿಯೆ ಅತ್ತಂಡ ಬುಡುಪುನಂಚಿತ್ತನ ಪ್ರಕ್ರಿಯೆ ಅವಳು ಪೆರ್ರಡು ದೇವೆರ್ಲಾಕುಲೆ ದೈವೊಳ್ಳಾಕುಲೆ ಬರ್ಪುನ ಕಟ್ಟು. ಅಂಚ ಅಕಲ್ನ ಅಪ್ಪಣೆ ದೆತ್ತೊಂದು ಒವೇ ಮಲ್ಪುನಲ ಪೆರ್ರಡು ಮೂವೆರುಳ್ಳ ಆಕಲ್ನ ಅಕುಲು ಕಾವಂದೇರೆಂದು ಬಣಪೇರು. ಅಂಚ ಆ ರೀತಿ ಭಯಭಕ್ತಿ ಅವಳು ಕೇಂಡದೆ ಸತ್ಯೊಳ್ನ ಅಪ್ಪನೆ ದೆತ್ತೊಂದು ಒವೇ ಒಂಜಿ ಪಜ್ಜ ದೀಪುಂಡ್ಲ ಅವಳು ದೆತ್ತೊಂದು ನಂಬುಡು. ಒಂಜಿ ದೇವಸ್ಥಾನ ಕಟ್ಟೊಡ್ಡಲ ಅವಳು ಉಳ್ಳಾಕಲ್ನ ಅಪ್ಪನಿಜ್ಜಂದೆ ಪೆರಾರ ಕ್ಷೇತ್ರಡ್ ಅವಳ ಸೂತ್ರ ಉಂಡು ಅಗ್ಗಿದೈ ಮಠ ಹೊಡ್ದು ದಂಬೆ ಬಾಪು ದಂಬೆ ಬಾಪುಡ್ದು ಅಗ್ಗಿದೈ ಮಠ ಮುಟ್ಟ ಒಂಜಿ ವ್ಯಾಪ್ತಿ ಉಂಡು. ಆ ವ್ಯಾಪ್ತಿದುಲೈ ಆ ಕ್ರಮ ಸೊಲ್ಮೇಲೆ ಸೊಲ್ಮೇಲೆ ಕರೆ ಮಲ್ತೇನೆ ಪೆರ್ರದ ಕಟ್ಟುಪಾಡು ಅಂಚ ಸರಿಯತೆ ಇತ್ತೆ ಇದು ಬಂಡ ಬೊಕ್ಕಲ ಒಂಜಿ ಊರಿನ ಬಲಿ ತಪ್ಪೊಂದು ಪಾಡ್ರಂಡು ಬಣ್ಣಗ ಅವಲ ನಮ್ಮ ಎಂಕಲ್ನ ಸಮುದಾಯದ ಕುಲೆ ಕಂತದ ಜೀವಡಲ್. ಬಲಿ ತಪ್ಪುಗು ಎಂಚಿನ ಪುರ ತಪ್ಪುಲೇನು ಅವು ಅವು ಕುಂಟಲ್ದ ಕುಂಟಲ್ದ ಒಂಜೇ ಕುಂಟಲ್ ನೇರೋಳು 3 ಕುಂಟಲ್ ತಪ್ಪು ಮಾತ್ರ ಅದೇ ಅಂಚ ಕುಂಟಲ್ದ ತಪ್ಪು ಅವು ನಿಕುಲೇ ಕನತದ ಸಂಗ್ರಹ. ನನ್ನೆ ತುಂಬಾ ಕುಲೆ ಮತ್ತೆ ಮಲ್ತೊಂತೀರಿ ನನ್ನೆ ಬುರ್ನಾರು ಸುರಂದ್ರಣ್ಣೆ ನಿಕಲ ಸಮುದಾಯದಕಲ್ ಮಲ್ತೊಂದು ಇತ್ತೆ ಬಂಡ ವಾದ್ಯದಕಲಿಗೆ ಐತನೇ ಬೇಲೆ ಜವಾಬ್ದಾರಿ ಮಲ್ಲ ಸಂಗತಿ ಪುಣ್ಯ ಕೇಶವಣ್ಣ. ಪೆರಾರ ಕ್ಷೇತ್ರಡು ಮೂರುಳ್ಳಾಕ್ಲೆಗೆ ನೈವೇದ್ಯ ಪಂಡ ಚರ್ವ ಕೊಡೊಂಜಿ ದೈವದ ಭಾಷೆ ಚರ್ವ ನೈವೇದ್ಯ ಒಂದು ಭಾರಿ ವಿಶೇಷ ವಿಶೇಷ. ಈ ನೈವೇದ್ಯದ ವಿಶೇಷತೆ ದಾದ ನೈವೇದ್ಯಗೂ ಅವು ಕಬೆತ್ತಿ ಗುತ್ತುಡ್ದು ಆ ನೈವೇದ್ಯ 21 ಸೇರಿತ ನೈವೇದ್ಯ ಮಲ್ಪರೆ ಉಂಡು ಅರಸುಲಿ ಉಳ್ಳಾಕಲಿ ಅವೇನು ಅಕುಲು ಕಂತದ ಇಡೇ ಮುಟ್ಟವೇರು ಕ್ಷೇತ್ರಗು ಕ್ಷೇತ್ರದ ಬೊಕ್ಕ ಎಂಕುಲು ಆಯ್ಕೆ ನೈವೇದ್ಯ ದೀವೊಡ್ಡ 4 ಗುತ್ತುದಾಕಲು ಐಕೆ ಕೈ ಕೊಡ್ದು ನೈವೇದ್ಯದ ಕಲಶವನ್ನು ದೀವೋಡು. ಆ ಕಲಶವನ್ನು ದೀದು ಐಕೆ ನೀರು ಕೂಟುದು ಐದು ಬೊಕ್ಕ ಆಯಿಟ್ಟು ಎಂಕುಲು ಆ ನೈವೇದ್ಯನು ಬೇಯ್ಪಾವು. ಈ ನೈವೇದ್ಯದ ಕಲಶ ಅತ್ತಂಡ ಕರ ಅವೈತ ಬಂಗಾರದನ ಬಳ್ಳಿದನ ಮಣ್ಣದ ಮಣ್ಣದ ಇನಿಕ್ಕಲ ಓಲ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಓಲ ಒಪ್ಪಂದು ಮೂಲು ಮಣ್ಣುದನೆ ಎಲ್ಲಿಯ ತೂರು ಹಿಡ್ದಿಂಚಿಲ್ಲ ಎಣ್ಣೆ ಕೊರ್ಪಿನ ಹಿಡ್ದಿಂಚಿಲ್ಲ. ಪ್ರತಿ ಒಂಜಿ ಸೊತ್ತಲ್ಲ ಎಣ್ಣೆ ಕೊರ್ಪುನ ತೂರಿಡ್ದು ಬತ್ತನ ಮಲ್ಲ ಮಂಡೆ ಅವಳು ಆತ ಸೇರರಿ ಬೇಡ ಆ ಮಂಡೆ ಸಮೇತ ಪ್ರತಿಯೊಂಜಿ ಸೊತ್ತಲ ಮಣ್ಣದ ಮಣ್ಣದನೆ ಅವು ಹೊರತಾದ ಬೇತೆ ಕಂಚಿ ಬೊಳ್ಳಿ ಅಥವಾ ಬೇತೆ ಒವೇರಿದೆ ಪಿತ್ತಾಳೆ ಒವೆಲ್ಲ ಬಳಕೆ ಮಲ್ಪರೆಜಿ ಶುದ್ಧ ಪೂರ್ವ ಪರಂಪರೆದ ಮಣ್ಣದನೆ ಬಳಕೆ. ಈ ನೈವೇದ್ಯ ಅತ್ತಂಡ ಚರ್ವ ಕಬೆತ್ತಿ ಗುತ್ತುರದ ಕನ್ಪನ ಅವು ಓವರ್ಯ ಅವು ನೆಕ್ ಗಂಧಸಾಲೆ ಪನ್ಪೇರು ಗಂಧಸಾಲೆ ಅರಿತ ಅವಡು ನುಡಿ ಕಟ್ಟಡು ಸಣ್ಣಕ್ಕಿ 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 ಸಣ್ಣಕ್ಕಿಲ ಪನ್ಪೇರು ಗಂಧಸಾಲೆ ಎಲ್ಲ ಪನ್ಪೇರು ಅಡ್ಲ ಅವೇ ಅವೇನು ಕನತ್ತದು ಅವೇನು ಐಕ ಬೇಯ್ಪವನಲ್ಲ ಎಂಕುಲೆ ಐಕ್ ಪಾಡ್ನಂಚಿತ್ತನ ನೀರು ನೀರು ಬೆಮ್ಮೆರ್ನ ಗುಂಡದನೆ ಅವು ಬೆಮ್ಮೆರ ಗುಂಡದ ನೀರು ದೆತ್ತುಕೊರ್ಪೇರು ಅವೇನ ದುಂಬು ಜೋಗಿನಕುಲು ದೆತ್ತುಕೊರು ಅಂತೇರು ಇತ್ತೆ ಬಟರ್ನಾಕಲಿಗೆ ಆತ ನಾವು ಬಟರ್ನಾಕುಲು ದೆತ್ತುಕೊರೊಂದಿಲ್ಲ ಮುಟ್ರ ಬಲ್ಲಿಂದ ಅಂಚ ಅದು ಪೋನ ಆಕುಲು ಕಂತದ ಅಲ್ಪ ದೆತ್ತದು ಮೊಕಲೆ ಕೊರ್ನೆ ಎಂಕುಲು ಕಂತದ ಐಕ್ ಮೈಪೋಡು ಮೈತದ ಅದು ಎಂಕುಲು ನೈವೇದ್ಯ ಮಲ್ತದು ಒಲ್ಲ ಆಕುಲು ಅರಸುಲೇಕ ಗಗ್ಗರ ದೀನಾಗ ಅವೇನು ಕಂತದ್ದು ಬಳಸ್ಕೊಡು ನೈವೇದ್ಯ ಬಲ ಆ ಬಲಸಿನಂಚಿತ್ತ ನೈವೇದ್ಯ ಏತ ದಿನ ಮೂಜಿ ದಿನ ಮೂಜಿ ದಿನ ಇತ್ತಿನಲ್ಲ ಅವು ಪಂದುಜಿ ಆ ಮೂಜಿ ದಿನ ಇತ್ತಿನಲ್ಲ ಅವು ನೇಮ ಪಿರಿನ ಬೆರಿಕ್ ಅವೇನು ನಿಜವಾದ ಅವೇನು ನೆತ್ತಿಗೆ ಮಾರ್ದು ಅವು ಪ್ರಸಾದ ಬೊಕ್ಕ ಬಾಯಿಗೆ ಮಾರೋಡು ಉಂಡು ಅವೇನು ಮಾತ್ರ ಲಂಚ ಮಲ್ತೊಂದುಲ್ಲ ಎಂಕುಲು ಅವೇನು ದಕ್ಕೆರವಲ್ಲಿಂದ ಉಂಡು. ಮೂಜಿ ದಿನ ಅಂದಾಂಡ್ಲ ಒಂಜಿ ಚೂರ್ಲ ಹಾಳ ಆತ್ ಪರಿಶುದ್ಧ ಪರಿಶುದ್ಧ ತಾನೇ ಬತ್ತನ ಮೂಜಿ ಮೂಜಿನೇ ದಿನ ವರೆ ಮುಟ್ಟಗಲ. ಪಿಲ್ಚಂಡಿ ದೈವ ನೇಮ ಪಿರಿನೇ ವರೆ ಮುಟ್ಟೋಗಲ ಅಂಚನೆ ಇಪ್ಪುಂಡು ಒಂದು ನೈವೇದ್ಯದ ವಿಷಯ. ಸತೀಶಣ್ಣ, ಪೆರಾರ ದೈವಗು ಪೆರಾರದ ಬ್ರಹ್ಮಬಲಂಡಿ ದೈವ ಅತ್ತಂಡ ಉಳ್ಳಾಕ್ಲು ಅತ್ತಂಡ ಪಿಲ್ಚಂಡಿ ಮೂರುಳ್ಳಾಕ್ಲನ ಸೇವೆ ನಮ್ಮ ಪೆರಾರ ಕ್ಷೇತ್ರಡು ನಡಪುಂಡು. ಇತ್ತೆ ಅವಳು ಒಂಜಿ ಪಂಬದೇರ್ನ ಜವಾಬ್ದಾರಿ ದಾದ ಎಂಕಲೆಗ್ ಸಾಧಾರಣ ಮಟ್ಟಿಗೆ ಅವಳು ಎಣ್ಣೆ ಕೊರ್ನೆ ಉಳ್ಳಾಕ್ಲೆಗ್ ಎಣ್ಣೆ ಕೊರ್ಲಕನೆ ಎಂಕಲ್ನ ರಡ್ಡಿ ಬಾಗಲ ಉಳ್ಳಾಕ್ಲ ಚಾಕಿರಿ ಮಲ್ಪುನಕುಲು ಪಂಬದೇರ್ ಎಂಕುಲು. ದುಮ್ಮದ ಕಾಲಡು ಪಿಲ್ಚಂಡಿ ಗುಡ್ಡೆ ಪನ್ಪಿನ ಜಾಗ ಉಂಡು. ಆ ಪಿಲ್ಚಂಡಿ ಗುಡ್ಡೆದ ಜಾಗಡು ಉಂಡು ಉಳ್ಳಾಕ್ಲೆ ಕಟ್ನಾರು ಉಳ್ಳಾ ಕಟ್ನಾರು ಆಕ್ಲು ಒಂಜಿ ಲಾಕಿದ ಅಗೇಲು ಮಲ್ತದು ಕಂತಲ್ಪ ಬಲಸೊಂತು ಬಲಸದಾದ ಬಲಸೊಂತು ಬಲಸದಾದ ಉಳ್ಳಾಗ್ಲೆ ಕಟ್ನಾರ್ಲ ಬಲಂಡಿ ಕಟ್ನಾರ್ಲ ಒಟ್ಟಿಗೆ ಪೋದು ಅಲ್ಪ ಅಕ್ಲನ ಸಂಸಾರ ಮಾತು ಒಟ್ಟಿಗೆ ಸೇರ್ದು ಪ್ರಾರ್ಥನೆ ಮಲ್ತದು ಅಲ್ಪ ಅಡ್ಡ ಬುಡ್ದು ಬರ್ಪಿನಿ ಬತ್ತದಾದ ಬಕ್ಕ ಉಳ್ಳಾಕ್ಲನ ಹೊಸ ಆಪಿನಿ ಹೊಸ ಆಪಿನಿ ಅಲ್ತ ಉಳ್ಳಾಕ್ಲ ನೇಮ ಆಪುಂಡು ನೇಮ ಇಲಕಲ ಬಲಂಡಿಗೆ ಎಣ್ಣೆ ಕೊರ್ಪಿನಿ. ಇತ್ತೆ ಪೆರಾರ ಕ್ಷೇತ್ರಡು ನಿಕ್ಲೆಗ್ ಉಳ್ಳಾಕಲ್ನ ಪಂಬದ ಸಮುದಾಯದ ಚಾಕರಿ ನಿಕ್ಲೆಗ್ ಕಟ್ಟುಪಾಡಿ ಅಂಚ ಪಂಬದ ಸಮುದಾಯಕ್ಕೆ ಕಟ್ಟುಪಾಡು ಬಂಡೈತೆ ನಿಕ್ಲೆಗ್ ಅಮೆಸೂತಕದ ಕ್ರಮಕುಲು ಸಾಧಾರಣ ಮಟ್ಟಿಗೆ ಎಂಗ್ಲಿಗೆ ಎಂಜಕೇಂದ ಎಂಗಲ್ನ ಪಂಬದ ಜಾತಿ ಸಮಾಜೋಡೆ ಇತ್ತೆ ಉದಾಹರಣೆಗೆ ಇತ್ತೆ ಯಾನೆ ಎಂಗಿತ್ತೆ ಪರವೂರು ಪೋದು ಜಿಮಾದಿಯ ಜಾರಂದ ಏನ ಒಂಜಿ ಎಂಕೊಂಜಿ ನೇಮ ಪಂಡಿರ್ನಂಡ ಅವಿನು ಪೋದು ಎಂಕ ಮಲ್ಪೊಲಿ ಪರವೂರ್ದ ಪಂಬದೆ ಬತ್ತದು ಈ ಬಲಾಂಡಿ ದೈವದ ಚಾಕರಿ ಮಲ್ಪರೆ ಆಗ್ಲಿಕ್ಕೆ ಸಾಧ್ಯ ಅಜ್ಜಿ. ಯಾಕಂದ್ರೆ ಆ ದೈವದ ಕಟ್ಟು ಕಟ್ಟನೆ ಗೊತ್ತು ಪೂಜಗಲಿ ಗೊತ್ತು ರಡ್ಡನೆ ಎಂಕಲ್ನ ಹಿರಿಯಾಕಲ ಕಾಡೊಡ್ಲ ಇತಿಹಾಸ ಎಂಚಂದಿಗೆ ಅಂದ ಪೆರ್ರಡು ಉಳ್ಳಾಕಲ್ನ ಚಾಕರಿ ಮಲ್ಪುನ ಪಂಬದೆರಗು ಆಮೆ ಸೂತಿಗ ಇಜ್ಜಿ ಒಂಜಿ ವೇಳೆಗೆ ನೇಮದ ದಿನತಾನಿ ಅಪ್ಪೆಮ್ಮೆ ಸಹಿತನಲ್ಲ ಆಯ ಪೋದು ನೇಮ ಕಟ್ಟುನ ಕಟ್ಟೊಡೆ ಇತಿಹಾಸದ ಬೈದಿನ ಒಂಜಿ ದುಂಬುರ್ದ ಪೂರ್ವ ಪೂರ್ವ ಪೆರಾರ ಕ್ಷೇತ್ರದ ಕಟ್ಟ. ರತ್ನಾಕರಣ್ಣ, ಪೆರಾರ ಕ್ಷೇತ್ರಡು ನಾದಸ್ವರ ವಾದನ ಅತ್ತಂಡ ಇಟ್ಟು ಬೇತೆ ಬೇತೆ ರೀತಿತೆ ಮರ್ಗಿಲ್ವೆ ಪ್ರಧಾನವಾದ ನಿಖಲ ನಾದಸ್ವರ ಐತೆ ಬಿರೋಡಿತ ಬ್ಯಾಂಡ್ ನನ್ನೊಂಜಿ ಬಕ್ಕೊಂಜಿ ಪೂರ ಗೌಜಿಗೆ ಇಪ್ಪುಂಡು. ಆಂಡ ಪೆರಾರ ಕ್ಷೇತ್ರಡು ನಿಕುಲು ಚಾವಡಿಡು ಅಂಗಿಪಾಡರಚ್ಚಿ ಅತ್ತಂಡ ನೇಮೊಗಾನಗ ಈರ ಅಂಗಿಪಾಡಂದೆ ಉಂತುದು ಚಾಕಿರಿ ಮಲ್ಪನ ಕ್ರಮ ಒಂದು ಆ ರೀತಿಯ ಕ್ರಮಕ್ಕಲು ಪೆರ ನಿಷ್ಠೆ ಪೆರಾರ ಕ್ಷೇತ್ರದ ಪಂಡ್ ವಿಷಯ ಪಂಡ ದುಂಬುದ ದುಂಬುದಾಕಲು ಅಂಗಿದೆತ್ತದೆ ಸೇವೆ ಮಲ್ತೊಂತೀನಿ. ಇತ್ತೆ ಎನ್ನ ಪೊಪ್ಪ ಎನ್ನ ಅಜ್ಜರು ಅಣ್ಣ ಅಕಲು ನೆಲ ಮೇರ್ನಕುಲು ಮಾತ ಅಕುಲು ದುಂಬು ನಾಲೇ ಜನ ಇತ್ತೀನಿ. ನಾಲ್ಕು ಜನಟ್ಟೆ ಆ ನೇಮೋಲ ಅಕಲ್ನ ಸತ್ಯಲ್ನ ಪೂರ ನೇಮ ನೀರಿ ಪೂರ ಐಟೆ ಅವಂತೀನಿ. ಇದಕ್ಕೆ ಇತ್ತೆ ಪಂಡವಂತೆ ಗೌಜಾರ ಮಾತ ಬಡದಂತೆ ಎಂಗುಲು ಮಾತ ಪಿದಾದಾಗಲಿ ಮಾತ ಪಂಡದಂತೆ ಬೊಟ್ಟೆರ ಮಾತ ಪಂಡದು ಒಂದು ಆಪ್ನು. ಆಂಡ ವಿಶೇಷತೆ ದಾದ ಪಂಡ ಅವಳು ಇಂಚೇನೆ ಉರ್ಪೋಡು ಉಂಡು ಬಾರ್ಸವಾಡು ಇಂಚೇನೆ ಉರ್ಪೋಡು ಇಂಚೇನೆ ಬೊಟ್ಟೋಡು ಐಕ್ ತಕ್ಕನೆ ಬೊಟ್ಟೋಡು ಆ ಐಕ್ ಒಂದು ಚೂರ್ಲ ವಂಚನೆ ಇರಲ್ಲ ಬಲ್ಲಿ ಬಲ ದೈವ ಬಣ್ಣಗಾಡು ಉಲ್ಲಾಕುಲ ಬಣ್ಣಗಾಡು ಇಜಿನ ಪಿಲ್ಚಾಂಡಿ ದೈವ ಬಣ್ಣಗಾಡು ಅವು ಅಕಲ್ನ ಜೋಗೋಗಾಡು ಅಕಲ್ನ ಸುತ್ತು ಬಲಿಕಾಡು ಅವು ಇಂಚೇನೆ ಒಂದು ಇನ್ನೊಂಜಿ ಕ್ರಮ ಉಂಟು. ಆ ಕ್ರಮ ಉಂಟು ಚೂರು ತತ್ತನ ಅಲ್ಪ ಅಕುಲು ತೂಪೇರು ಎಂಕ್ಲೆ ಅವು ಅಲ್ತ ಬೇತೆರೆಗಳ ಆಪುಜಿ ಅವು ಎಂಕುಲ್ನ ಸಂಬ ನೆತ್ತಾಕುಲೆ ಐಟ್ ಇತ್ತಿನಕುಲೆ ಅವ್ಲು ಬತ್ತದ ಪೊರ್ಮಿನಕುಲೆ ಮಲ್ತಿನಲ್ಲ ಬಾಕಿದಾಕುಲು ಬತ್ತ ಐತೊಟ್ಟಿಗೆ ಸೇರೋಡತ್ತಂದೆ ಅಕುಲು ಮುಂದೆ ಅಲ್ತ ಅವು ವಿಶೇಷತೆ ಅಲ್ತ ಬೊಕ್ಕ ಅಲ್ಪ ದಾದ ಪಂಡ ಎಂಕ್ಲೆಗ್ ಅಲ್ಪ ಜಾಸ್ತಿ ಆತ ನಾವು ಸಂಗೀತನ ಜಾನಪದನ ಕುಲೊಂದು ಗಂಟೆ ಕಟ್ಲೆ ಮಲ್ಪುನಂಚಿನ ಕ್ರಮ ಕಚೇರಿ ಮಲ್ಪರೆ ಇಜ್ಜಿ ಕಚೇರಿ ಪಂಡ ದೈವದ ಕಲ್ಲಟ್ಟು ಜಾಸ್ತಿ ಕಡೆಟ್ಲ ಓಲ್ಲ ಇಜ್ಜೆ ಮುಕ್ಕಲ್ ಬಸಿ ಇಪ್ಪುನು ಅವ್ಲು ಕಟ್ಟುವಾದ್ದೇನೆ ಇಪ್ಪುನು ಇಲ್ಲಿ ಕಾಚಿ ಪೋಯ್ಸಾತಿಗೆ ಒಂಜಿ ಮಲ್ತ ಅವು ಮಾತ್ರ ಓಲ್ಲ ತೆಂಗಲ ಕ್ಷೇತ್ರ ನಮ್ಮ ಪೆರದ ಕ್ಷೇತ್ರ ಎಂಚ ಪಂಡ ಅವ್ಲು ಮೂಜಿ ಗಂಟೆಗೆ ಶುರುವಾಪುನು ಮಧ್ಯಾಹ್ನ ಮೂಜಿ ಗಂಟೆಗೆ ಶುರು ಬಂಡ ಅಕಲ್ಲ ಬಂಡಾರದ ಚಾವಟಿ ಹಿಡ್ದು ತಿರ್ತು ತಂದೆಲ್ ದೊಂಪದಡಿಗೆ ಬರೋಡು ಅವು ಬಣ್ಣಗ ಅಲ್ಪ ಅಲ್ಪ ಸಂಧಿ ಆಯರಂಡು ಕುಲೊಂದು ಅಲ್ಪ ಸಂಧಿ ಅಕುಲು ಸಂಧಿ ಬಣ್ಣಗ ಎಂಕುಲು ಮೂಲು ಬಂಡರ ಬಣ್ಣಗ ಎಂಕುಲು ಮಲ್ಪಡು ವಾದ್ಯ ವಾದ್ಯ ಮಲ್ಪಡು ಅಲ್ಪ ಅವು ಅವು ವಾದ್ಯ ಮಾತ್ರ ಮಲ್ಪಡು ಅಪ್ಪಗ ಮಾತಲ್ಲ ಅವು ಕೆಬಿ ಕೊಡ್ದು ಕೇನ್ ನಂಚಿನತ್ತು ಕೆಬಿ ಕೊಡ್ದು ಕೇನ್ ಆ ದೈವಕ್ಕೆ ಎತ್ಬೋಡು ಆತ ಮಾತ್ರ ಅಲ್ಲಿ ಬತ್ತು ಬೊಕ್ಕ ಅಲ್ಲಿ ಪೂರ ಅದು ಧೂಪ ಅದು ಅಲ್ಲಿ ಉಂತಾವಳು ಬೊಕ್ಕ ಐದು ಬೊಕ್ಕ ಆಜಿ ಗಂಟೆ ಅನಗ ಉಲ್ಲಾಕಲ್ನ ದೈವಕ್ಕೆ ಎಣ್ಣೆ ಕೊರ್ಪೇರು ಐದು ಒಂಜೊಂಜಿ ಒಂಜೊಂಜಿ ಬೇಲೆ ಶುರುವಾಂದು ಪೋಪಿನ ಅಲ್ಪ ನಮಕ್ ಕುಲೊಂದು ಅಂಚ ಬಾರ್ಸಾಯರ ಆತು ನಂದು ಅಂದು ದಾಲ ಇಜ್ಜಿ ಅಲ್ತ ಕಟ್ಟು ಕ್ರಮಕುಲೆಗ್ ತಕ್ಕ ನಾದಸ್ವರ ಉರಿಪುನಂಚಿತ್ತನ ಪದ್ಧತಿ ಮೀರುನಂಚಿತ್ತನ ಅವಕಾಶ ಅವು ನಮ್ಗೆ ಇಜ್ಜಿ. ಆ ಕ್ಷೇತ್ರದ ಶ್ರದ್ಧೆಡು ಕಟ್ಟು ಪರಂಪರೆ ನಿಕುಲು ಮಲ್ತೊಂದು ವಂಶ ಪಾರಂಪರೆ ಮಲ್ತೊಂದು. ನಮಸ್ಕಾರ, ಏರು ಪಾತಿರಂದುಲ್ಲ ರೋಲ್ತು ಏರು ಹಾ ನಮಸ್ಕಾರ ಪನ್ಲೆ ಸರ್. ಪೆರಾರದ ಬಗ್ಗೆ ಪುಸ್ತಕದಾಗಿ ಬಿಡುಗಡೆ ಆಗ್ತದೆ? ಖಂಡಿತ ಬಿಡುಗಡೆ ಆಯ್ತು. ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರರು ಬ್ರಹ್ಮಬಲವಾಂಡಿ ಪಣಪನಂಚಿತ್ತನ ಪುಸ್ತಕ ಬರೀತೀರಿ. ಐತಪ್ಪ ಬಂಬದಿರು, ಗುರುವಪ್ಪ ಬಂಬದಿರು ಐಕೆ ಬೆರಿತಾಂಗ ಕೊಡ್ದು ಸಾಹಿತ್ಯ ಕೊಡ್ತೀರಿ. ನಮ್ಮ ಗೌರವಾನ್ವಿತ ಸುಧೀರ್ ಪ್ರಸಾದ್ ಶೆಟ್ರು ಆರವಿನ ಲೋಕಾರ್ಪಣೆ ಅಪ್ಪೇನ ಬುಧಾರಣ ಮಲ್ತದೇರು. ಓಕೆ ಸರ್. ಕುಡಂಜಿ ಕ್ವಶನ್, ದೈವದ ಕಲಿತು ಇಂದು ಪೂರ ಕೊಡಿಲ್ಲ ಅವರು ರಾಜಕೀಯದ ವ್ಯಕ್ತಿನ ಬತ್ತಂಡ ಆಚೆಗೆ ದೈವದೇವರು ಪೂಮಾಲೆ ಪಾಡನ ಅವು ಸರಿಯ ದೈವದೇವರು ಪೂಮಾಲೆ ಪಾಡನ. ಎಡ್ಡೆ ಎಡ್ಡೆ ಪ್ರಶ್ನೆ ಇರ್ಕೇಂಡರೆ ದೈವದ ಕೊಡಿಯಿಟ್ಟು ರಾಜಕೀಯದ ಕುಲ್ ಬತ್ತಂಡ ಪೂಮಾಲೆ ಪಾಡನ ಸರಿಯ. ಪೆರಾರ ಕ್ಷೇತ್ರಡು ರಾಜಕೀಯದ ಕಲೆ ಪೂಮಾಲೆ ಪಾಡ್ರಜ್ಜಿ ಅಂಡ ದೈವದ ಕೊಡಿಯಿಟ್ಟು ಒಂಜಿ ಶಾಸ್ತ್ರ ಉಂಡು. ಮೇಲು ಸಂಸ್ಥಾನದ ಕಟ್ಟು ಮೀರ್ರೆ ಪೂಜಿ ಪಂಡ ರಾಜಕೀಯ ಬಂಡ ಸರಕಾರದ ಒಂಜಿ ಅಂಗ, ಸರಕಾರದ ಒಂಜಿ ಅಂಗದ ಅಕುಲು ಬತ್ತಂಡ ಅಕ್ಕಲಿಗೆ ಗೌರವ ಕೊರ್ಪಿನ ಕಟ್ಟು ನಮ್ಮ ತುಳುವ ನಾಡದ ದೈವಾರಾಧನೆ ಕೊಡಿಯಟ್ಟುಂಡು. ಅವು ಪೊಸತ್ತು ಮಲ್ತಿನ ಬತ್ತು ಅವು ದುಮ್ರ ಮೇಲು ಸಂಸ್ಥಾನ ದುಂಬು ರಾಜರನ ಕಾಲಡು ರಾಜಗ ಮರ್ಯಾದೆ, ಸರಕಾರದ ಕಾಲಡು ಸರಕಾರಗ ಮರ್ಯಾದೆ, ಇಂಚಿತ್ತಿನ ಕಟ್ಟು ಪರಂಪರೆ ಉಂಡು. ಅಂಚಂದು ದೈವಬೋಧ ಭೂತಮಾಲೆ ಕಂಟೆಲ್ಗ ಬಾಡ್ನ ಕ್ರಮ ಇಜ್ಜಿ. ಅವು ಅಲ್ತ ಯಜಮಾನರನಕಲು ಗುತ್ತು ಬರಿಕೆದಕಲು ಅಕುಲು ಕೊನೊಂದು ಗೌರವ ಕೊರ್ಪಿನ ಕ್ರಮ ಗೌರವ ಕೊರೊಡೆ. ದೈವ ಪಾಡ್ನಲ ಕಟ್ಟಿಜ್ಜಿ, ದೈವಗು ಪಾಡ್ರೆಲ್ಲ ಕಟ್ಟಿ ದೈವಗುಲ ಅಕುಲು ಪಾಡ್ರೆಜ್ಜಿ, ಗಡಿಬತ್ತಿನ ಅಕಲು ಹೊರತಾದೆ ಬಾಕಿದಕಲು ಪಾಡ್ರೆಜ್ಜಿ. ಸರಿಯೇ ಸರಿ. ಎಡ್ಡೆ ಎಡ್ಡೆ ಪ್ರಶ್ನೆ ಕೇಂಡರೆ ಸರಿಯಾದ ಪ್ರಶ್ನೆ. ಜನಕ್ಲಿಗೆ ಅವು ಅರ್ಥ ಅವು ದಾಯಿಗೆಂಡ ಕೂಡೊಂಜಿ ನಮ್ಮ ಪೆರಾರ ಕ್ಷೇತ್ರದ ರಾಜಕೀಯ ಆವಡು ಜಾತಿ ಜನಾಂಗ ಆವಡು ವಾ ರೀತಿದಲ ಭೇದ ಪಣಪು ನಾವು ನಂಬಿಟ್ಟಿದ್ವಿ. ಪ್ರತಿ ಒಂಜಿ ಜನಾಂಗಗಳ ಅಕ್ಲವೇ ಆಯಿನಂಚಿತ್ತಿನ ಒಂಜಿ ಮೌಲ್ಯ ಉಂಡು. ಬೊಕ ಚಾಕಿರಿ ಪೆರಾರ ಕ್ಷೇತ್ರಡು ಉಂಡು. ಮಾತ ನತ್ತಕಲೆಗಳ ಒಂಜಿ ಆ ಗುತ್ತು ಅವು ಒಂದು ಮಾತೆರೆಗಳ ಉಂಡು, ಮಾತ ವಿಭಾಗಗಳ ಉಂಡು. ಕೇಶವಣ್ಣ, ಇತ್ತೆ ಪೆರಾರ ಕ್ಷೇತ್ರದ ಇತ್ತೆ ಪೂರ್ವ ಚರಿತ್ರೆ, ನಮ್ಮ ಪೆರಾರ ಕ್ಷೇತ್ರದ ಪೂರ್ವ ಚರಿತ್ರೆ ಅವು ಭಾರಿ ಪ್ರಸಿದ್ಧಿ ಆಯ್ನವು. ಒಂಜಾತಿ ಸಮಯ ದುಂಬು ಬ್ರಹ್ಮಬಲವಂಡಿ ಪನ್ಪುನಂಚಿತ್ತನ ಯಕ್ಷಗಾನ ಕರ್ನಾಟಕ ಮೇಳಡೊಂಜಿ ಬಿಡುಗಡೆ ಆದಿತ್ತುಂಡು. ನಮ್ಮ ಭಾರಿ ಭಾರಿ ಪ್ರಸಿದ್ಧಿ ಪಡೆಯಿನ ಯಕ್ಷಗಾನ ಆದಿತ್ತುಂಡು. ಪೆರಾರ ಕ್ಷೇತ್ರದ ಒಂಜಿ ಪೂರ್ವ ಚರಿತ್ರೆ. ಪೆರಾರ ಕ್ಷೇತ್ರದ ಪೂರ್ವ ಚರಿತ್ರೆಯನ್ನು ಬಂಡ ಎಂಕುಲು ಎಲ್ಯ ಅಣ್ಣಲ ದುಂಬುದಾಕುಲು ನಿಖಿಲ್ನ ಬೇರೆ ಗೋಪಾಲ್ ಬೊಂಬದೇರು ಪುನಗ ಆರು ಒಂತೆ ಪನೊಂದಿತ್ತೇರು ಎಂಕ್ಲೆ. ಈ ಬಲಾಂಡಿ ದೈವದ ಬಲಾಂಡಿ ಒಲ್ತು ಬೈದೆ ಬಲಾಂಡಿ ದೈವ ಒಲ್ತು ಉಂದಾತಂಡು ನಮ ಪನ್ಪಿನ ಪಾರ್ದನೋಗುಲ ಆರು ಬಂತಿನೇಕಲ ಒಂತೆ ವ್ಯತ್ಯಾಸ ತೋಜು. ಅದಾಯ ಬಂಡ ಆರು ಬಂತೇರು ಆಯ ಕುಡುಪುದ ಗುಡ್ಡೇಡು ಪಿರೋದ ಮೇಕ್ ಅನಂತಪದ್ಮನ ದೇವಸ್ಥಾನ ಪಿರೋಡು ಆಯ ಗುಡ್ಡೇಡು ಉದ್ಭವ ಆತೇನು ಬಲವಂಡಿ ಅಲ್ತು ಬರ್ತದೆ. ನಮಕ ಪೂರ್ವ ಇತಿಹಾಸ ಮಂಡ ಮಸ್ತ್ ಸಮಯ ತಾವು ಅವಾಗ ನಮಕ್ಕೆಂಚ ಮಂಡ ಮೂಲು ದೋರಿಂಜ ಗುತ್ತೋಡು ಆಯ ಬಿಡ್ದು ಮಲ್ಲ ಆಯ್ದ ಅಲ್ತು ಬಕ್ಕ ದೈವ ಆದ ಆಯ ಮಾಯ ಅಲ್ತು ಬಕ್ಕ ಲಾಡಿಡ್ಬೋದು ಬ್ರಹ್ಮೆರಡ ಒಯ್ಯಗೈ ಆದ ಅಲ್ಪ ಉದ್ಭವ ಆಯಿ ಉಂದಾಯಿ ಅಲ್ಪರ್ದು ಬಕ್ಕ ಪೆರಡೋ ಮಂಟಕಮ್ಮ ರಾಜ್ಯಾಂಗಣ ಉದ್ಭವ ಎಂದು ಆತ ಗೊತ್ತುಂಡು. ಪೂರ ಚರಿತ್ರೆ ಮಂಡ ನಮಕ್ ಆತ ಒಂದು ಜಾಂಡಲ ಗೋಪಾಲ ಬೊಂಬದೇರು ಮಂಡ ಆರು ಬಾರಿ ಆಯ್ತು. ಬಲಾಂಡಿ ಬಾರಿ ಪುಗರ್ತೆ ಪುಗರ್ತೆ ಶಿಬರೂರು ಕ್ಷೇತ್ರ ಅಂದ್ರೆ ತುಳುನಾಡು ಪ್ರಖ್ಯಾತ ಕ್ಷೇತ್ರ ನೇಮ ಕಟ್ಟೊಂತಿನಾರು ಅನ್ನ ರಡ್ಡು ನೇಮ ತೂತಾನ್. ಸತೀಶಣ್ಣ, ಇತ್ತೆ ಪೆರಾರ ಕ್ಷೇತ್ರ ಬಲವಂಡಿ ದೈವ ಒಂಜಿ ದುತ್ತೈತದ ಕ್ರಮ ವಾರಿ ಸಾಧಾರಣ ಮಟ್ಟಿಗೆ ಎಕಡೆ ಅನ್ಪನ್ ನೆನ್ನೆಗೆ ತೊಂದ ಅದೊಂದು ಅರ್ಧ ವೇಷ ಪಾರ್ದು ಲಕೊಂದು ಬೋದು ಗುತ್ತು ಮನಸ್ಥಾನ ಗ್ರಾಮಸ್ಥರು ಒಂದು ಬರ್ಪಿನ ರಡ್ಡನೆ ಅದೊಂಜಿ ಗಗ್ಗಾರ ದೀವ ದೀರ ಲಕ್ಕನಾಗ ಸೀರೆ ತುತ್ತುನ ಈ ಸೂರ್ಯ ತುತ್ತುನ ಪೊರ್ತುಡು ಎಂಕಲ್ನ ಹಿರಿಯಾಕುಲು ಪ್ರಾಯದಾಕುಲು ಪೊಂಜೋಳು ಅಕುಲು ಒಂಜಿ ಆ ಸೀರೆ ತುತ್ತುನ ಒಂಜಿ ಸಂಧಿ ಮಾತ ಪನೊಂತೇರು ಸಂಧಿ ಪನೊಂತ ಸಂಧಿ ಪನೊಂದಿತ್ತಲಕನೆ ಒಂಜಿ ಹೆಜ್ಜೆ ದುಂಬು ಒಂಜಿ ಹೆಜ್ಜೆ ಪಿರ ಒಂಜಿ ಹೆಜ್ಜೆ ದುಂಬು ಒಂಜಿ ಹೆಜ್ಜೆ ಪಿರದೀದು ಆ ಸೀರೆನ್ ತುತ್ತು ಸೀರೆನ್ ತುತ್ತುದಾಯ ಬೊಕ್ಕ ಬಲಾಂಡಿ ಗಗ್ಗರ್ದಿಯರ್ ಲಕ್ಕೊಂಡು ಅಂಚ ಎಂಕಲ್ನ ಕಿನ್ನಿ ಮಜಲ ಸ್ಥಾನೋಡು ಆನಗಲ ಬೊಕ್ಕ ಛತ್ರವಸ ರಾಮುಲೇಶ ಚಾವಡ್ ರಡ್ಡು ವರ್ಷಗರ ಪುದ್ದರ್ದ ಮೆಚ್ಚಿನ ಆಪುಂಡು. ಆ ಪೊರ್ತುಗ್ಲ ಬೇತೆ ಜಾತಿ ಸಮಾಜದ ಪೊಂಜೋಲು ಉಲೇ ಬರ್ರೆಜ್ಜಾಂಡ್. ಎಂಕಲ್ನ ಎಂಕಲ್ನ ಜಾ ಪಮ್ಮದ ಜಾತಿ ಸಮಾಜದ ಪೊಂಜೋಲು ಉಲೇ ಬರಿಯರೆ ಇತ್ತಂದೆ. ಕಾರಣ ಏನಕ್ಕೆ ಅಂದ ಈ ಸಂಧಿ ಬನಿರ ಬೋಡಾತು. ಅವು ಸಂಧಿ ಬಂಡಿಗಿಂತ ಕಟ್ಟು ಕಟ್ಟು ವ್ಯತ್ಯಾಸ ಆಪುಂಡು. ಸಂಧಿ ದೈವಗ ಪದ್ನಾಜಿ ಕಟ್ಟೆ ಇತ್ತನ್ನಾನಲ್ಲ ಅವಲೊಂಜಿ ಸಂಧಿಯಿಂದ ಮಂಪಿನ ಅವಲೊಂಜಿ ಕಟ್ಟೆ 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 ಅಂಚಿತ ಅವು ಕಾಲಕ್ರಮವನಿಗಿತ್ತ ಈ ಪೊಂಜೋಲಿಗೆ ಮಾತ್ರ ಎಂಕಲ್ನ ಚಾವರಿಗೆ ಬರಿಯರೆಜ್ಜಿ. ಅಂಚ ಸ್ವಲ್ಪ ಎಂಕಲ್ನ ಇತ್ತಿನ ಜೋಕುಲಿಗೆ ಸಂಧಿ ಬರ್ಪುಜ್ಜಿ. ಆ ಸಂಧಿನ ಪೊಂಜೋಲೆ ಬನೋಡು ಅಂಜೋಲು ಬಂಡೆ ಚೈನ ಮದ್ಮಲ ನಾಟ್ಯ ಅಂತ ಮನ್ಪೆರೆ. ಮದ್ಮಲ ನಾಟ್ಯ ಮದ್ಮಲೆ ಪಜ್ಜ ಪಜ್ಜ ಇತ್ತೆ ಬಲಾಂಡಿ ಸೀರೆ ತುತ್ತುನು ಪನ್ಪನೆಕಲ್ಲ ಆ ಪನ್ಪನೆ ತುತ್ತುನಂದೆ ಅಂಡ ಸೆರಂಗ್ ಬಾಡ್ನತ್ ನೆರಿ ನೆರಿ ಅವು ಒಂಜಿ ಅವು ತುತ್ತನ ಬಾಕಿದಲಗ ನೆರಿ ಅತ್ತು ಐತ ನೆರಿ ಬತ್ತುನ ಕ್ರಮನೇ ಬೇತೆ. ಬಲಾಂಡಿಗೆ ನೆರಿ ಬತ್ತುನ ಅಂಚಿತ್ತನ ಐಟ ಹಾಕಲ್ನ ನೆಟ್ಟೆ ನುಡಿಟುಂಡು ಸೊಂಟೊರ್ದು ತೀರ್ತು ಪೊಣ್ಣು ಸೊಂಟೊರ್ದು ಮಿತ್ತ ಆನಂದ್ ಅಂಚ ಬಲಾಂಡಿತ ಅಂದ ಸುಂಟೋರ್ತಿತ್ತು ಪೊನ್ನರೂಪ ಸುಂಟೋರ್ದು ಮಿತ್ತು ಆನರೂಪ ತೀರ್ತು ಸೀರೆ ಮಿತ್ತು ಮೋನೆಡು ಮೀಸೆ ರತ್ನಾಕರ. ಇತ್ತೆ ನಮ್ಮ ಪೆರಾರ ಕ್ಷೇತ್ರಡು ಬೇತೆ ಬೇತೆ ಪೊರ್ತುಗು ಬೇತೆ ಬೇತೆ ರೀತಿ ನಾದಸ್ವರ ಉರಿಪನಂಚಿತ್ತಿನ ಕ್ರಮ ಐಟ್ಲ ನಮ್ಮ ಧರ್ಮ ತಿಂಗಳು ಒಂದು ಬಂತ ಸೋನ ತಿಂಗಳು. ಆ ತಿಂಗಳು ಪೂರ ಕೆಲವು ಕಟ್ಟುಪಾಡಲಿಲ್ಲ. ಆ ಕಟ್ಟುಪಾಡದ ಬಗ್ಗೆ ಹೇಳಕ್ಕೆ ಒಂದು ಕರೆಗಾತ. ನಮಸ್ಕಾರ, ಏರ್ ಬಾತಿರ್ನು ಏರ್ ಬಾತಿರ್ನು ನಮ್ಮ ವಾಮಂಜೂರು ವಾಮಂಜೂರು ಅಕ್ಕೆ ಅಕ್ಕೆ ಬಲ್ಲೆ ಬಲ್ಲೆ. ಈರ್ನ ಬಾರಿ ಭಯಭಕ್ತಿದ ಕ್ಷೇತ್ರ. ಬಾತಿರ್ಲಿ ಕುಲ್ದಿನ ರಡ್ಡು ಜೋಕ್ಲೆಗ್ ನಮ್ಮ ನೀಲಕಂಠ ದೇವರ್ಲೆನೆಂಕಲ ಗುರುಪುರದ ಆನ್ನ ಅತ್ತ ಪೂಜೆಗ್ ಸುದೆಕ್ ನೀರ್ ಗನಾರ ಪೋನಾಗ ಈ ರಡ್ಡು ಜೋಕುಲ್ಲ ಸೊನ್ನು ಕಟ್ಟೆಡ್ ಜೆತ್ತಿತ್ತ ಕುಲಂದಿತ್ತ ಅಂತ ಬಂದಾಗ ಅಡೆಗೆ ಜೆತ್ತುಪ್ಪುನಾಗ ಏರು ಜಿಡೆತ್ತ ಸಂಗಮನೆ ಅಕ್ಲೆಗ್ ಆಶ್ರಯ ಕೊಡ್ತುಂದಿಲ್ಲ ಪಂಪಿನ ಕೆಂದಿನಿ ಅನ್ನ ಅತ್ತುರ್ದು ಆರು ಪಂಡರಿಗೆ ಬಟ್ ನೆತ್ತ ಮಠತ್ತ ಇಂಚಿನ ದೋಣಿಂಜ ಗುತ್ತುಗು ಬೋಲೆ ಮಗ ಅವನು ನಿಗ್ಲೆ ದಿಕ್ಕು ದೇಶ ದಿಕ್ಕುಂಡ ಅವನು ಒಂದು ಅಂಚ ದೋಣಿಂಜ ಗುತ್ತುಗು ಬೋದೆ ಇನಿಕ್ಲ ಅವನು ಒಂದು ಆನಾಗ ಇನಿಕ್ಲ ಅವ್ ದೀಪ ದೀಪುಂಡು ಒಂಜಿ ಕೆದುಂಡು ಇನಿಕ್ಲ ಹಲೋ ದೋಣಿಂಜ ಗುತ್ತುಡು ಇನಿಕ್ಲ ಇಲ್ಲ ಉಂಡು ಕೆದು ಒಂಜಿ ಮಾತ ಪಾಡ್ದು ಗೊತ್ತಿನ ಅಂದ್ ಪನ್ಪೇರು ಬೊಕ್ಕ ಒಂಜಿ ಉಂದು ಏರ್ಕಾಯ್ತ ಕೊಪ್ಪರಿಗೆ ಉಂಡು ಅಂದ್ರ ಪನ್ಪೇರು ಆ ಕಂಡ ಉಂಡು ಇನಿಕ್ಲ ಅಂದು ಮುತ್ತುದು ಹೋನಾಗ ತಿಕ್ಕೇರೆ ಅಂದು ಬೊಕ್ಕ ಪೆರ್ರದ ಬಗ್ಗೆ ಎಲ್ಲ ಗೊತ್ತು ನಿಂಗಲ್ನ ಅಜ್ಜಿನ ಊರು ಪೆರ್ರನೆ ಪೆರ್ರನೆ ಅಂಚ ಅದು ಪೆರ್ರದ ಬಗ್ಗೆ ಪೆರ್ರದ ನೇಮಗು ದುಂಬುದ ಒಂಜಿ ಸಭೆನೇ ಬೇತೆ ರಾತ್ರಿ ಪುಲ್ಯ ಮುಟ್ಟ ನಾಮನಿ ಪೋಪಿಲ್ಲ ಬರ್ಪಿಲ್ಲ ಪೆರ್ರದ ಆಯನ ಪೆರ್ರದ ಆಯನ ಪೆರ್ರದಕ್ಕೆ ಪುದಾರೆ ಪೆರ್ರದ ಜಾತ್ರೆ ನೇಮ ಪಂಡದತ್ತು ಅಂದು ಪೆರ್ರದಾಯನ ಪೆರ್ರದಾಯನ ಅಂದು ಪಂಡ್ಪನೆ ಪೆರ್ರದಾಯನ ಒಂಜಿ ಅಂದುವೇ ಬೇತೆ ಅತ್ಯಕ್ಕ ದುಂಬು ನಮ್ಮ ಪೆರ್ರದ ಜಾತ್ರೆ ಅನಗ ಊರುದೊಂಜಿ ಕಟ್ಟು ಪರಂಪರೆ ಇಂಚಗೆ ಊರುಡು ಪೂರ ಕುರ್ಲರಿ ಮೊನದಾನಿ ಬಿಲ್ಚಂಡಿ ನೇಮದಾನಿ ಬೈಯಾಗ ಪೋಪಿನ್ ಬೈಯಾಗ ಪೋದ್ ಬೈಯಾಗ ಬಂದ ಮಧ್ಯಾಹ್ನ ಕಾರಿನಾಗ ಪೋಪಿನ್ ದೊಂಬು ಒಂದು ಈ ಜಿಲೇಬಿ ಇಂದು ಮಾತಾಡತೆ ಚೀಪೆದ ಮೀಟಾಯಿ ಅವು ಮಾತಾಡ್ತುಂದು ಕನಪಿನ್ ಸಂತೆರ್ದು ಅಂದು ಬೇತೆ ಬೇತೆನೆ ಅವು ಮೀಟಾಯಿ ಜಿಲೇಬಿ ಬೊಕ್ಕ ಇತ್ತೆದ ನೆಯ್ಯ ಒಂದು ಮಾತ ಪನ್ಪು ಜನ ಅವು ತಿಕ್ಕೊಂಡ ಅಪಗ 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 ಎಂಕುಲು ಎಂಕುಲ್ಲಪ್ಪ ಅಂತ ಎಂಕಲ ಅಜ್ಜಿನೆಲ್ಲ ಕೋಪಿನ್ ಬಂದನ ಆಯ್ತ ಸಂತೋಷ ಬೇತೆ ಪೆರ್ರದ ನೆಕ್ಕಂದು ಅತೆ ಅಂಚ ಪೆರ್ರದಾಯನ ನಿಖಿಲೇಪುರ ಬಾರಿ ಗೌಜಿದ ಒಂಜಿ ಗೌಜಿದ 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 ಗೌಜಿ ಉತ್ಸವ ಆ ಜಾಗೆ ವಿಶೇಷವಾಯಿನ ಜಾಗತೆ ಅತೆ ಆವಡಕ್ಕೆ ಬಾರಿ ಖುಷಿ ಆಂಡ್ ಇರ್ನ ಪಾತೆರ ಕೇಳ್ತು ಇರಡ ಪಾತೆರನ ಪೆರ್ರದ ಕತೆ ಪೂರ ತೆರಿವು ಕರೆ ಮಲ್ತಿನಕ್ಕೆ ಸೊಲ್ಮೇಲು ಸೊಲ್ಮೇಲು ರತ್ನಾಕರಣ್ಣ ಇತ್ತೆ ಬೇತೆ ಬೇತೆ ಮರ್ಗಿಲ್ದ ನಿಕ್ಕಲ್ನ ಚಾಕಿರಿ ಪೆರ್ರದ ಜಾತ್ರೆ ಅಂತಂದೆ ಯಪ್ಪ ಎಂಕಲ್ನ ಜಾತ್ರೆ ತಂದು ಬಂದ ನಮ್ಮ ಸೋನ ತಿಂಗೊಲ್ಡು ಶುರು ಆಪುಂಡು. ಸೋನ ತಿಂಗೊಲ್ಡು ಅಲ್ಪ ಬ್ರಹ್ಮರ್ನ ಅಲ್ಪ ಅರ್ದು ಮಗಲ್ನ ಬಂಡಾರದ ಅಲ್ಪ ಬಾಕಿಲ್ದ ಇತ್ತದು ಅವಳು ಪೂರ ದೀಪ ಧೂಪ ಪೂರ ಅದು ಮೂಲು ಕಾರ್ತಿ ಪೂಜೆ ಆದ್ ಐಡ್ದು ಬೊಕ್ಕ ಆನಿ ಸುರು ಸುರುವಾದ್ ಬಂಟಕಮ್ಮದಲ್ಪ ದೀಪ ದೀಯರುಂಡು ಅಕಲ್ನ ಚಾವಾಟಿಡ್ಲ ಬಂಟಕಮ್ಮ ಉಡ್ಲ ಅಪಗ ಎಂಕಲ್ನ ವಾದ್ಯ ಅವಳು ಅವು ಕಾಂಡದ ಬರ್ತುಗು ಒಂಜ ಬಯ್ಯದ ಬರ್ತುಗು ಅವು ಇಂಜೆ ಹೆಚ್ಚಾದ ಕಾಂಡದ ಬರ್ತುಗೆ ಆಪುಂಡು ಒಂಜಿ ವೇಳೆ ದಾದಂಡಲ ಬಯ್ಯದ ಬರ್ತುಗು ಅವು ಎಂಕುಲು ಅಲ್ಪ ಉಪ್ಪೋಡು ಪ್ರತಿದಿನ ಪ್ರತಿ ಒಂಜಿ ತಿಂಗಳು ಧರ್ಮ ತಿಂಗಳು ಒಂಜಿ ತಿಂಗಳು ಅಲ್ಪ ಸೇವೆ ಐಡ್ದು ಬೊಕ್ಕ ಚೌತಿ ಇಂಚೆನೆ ಒಂಜಿ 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 ಪರ್ಬ ಪರ್ವಲು ಪರ್ಬ ಅವು ಪೂರ ಆವೊಂದು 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 ಕಂಬುಲಲು ಇಂಚೆನೆ ಆವೊಂದು ಆವೊಂದು ಐಡ್ದು ಬೊಕ್ಕ ನೇಮದ ಪಾಲೆ ಮುರ್ತ ಕೋರಿಗುಂಟ ಪಾಲೆ ಮುರ್ತ ಪೂರ ಒಂಜೊಂಜಕ್ಕೆ ದಿನ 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 ಆ ಒಂದು ಪೋಪಿನ ಬೊಕ್ಕ ಬೊಕ್ಕ ಅವು ನಂಗೆ ಪಗ್ಗು ಪದ್ದೆನ್ಮ ಮುಟ್ಟಂಡು ಪಗ್ಗು ಪದ್ದೆನ್ಮ ಚೌತಿ ಚೌತಿ ಇರ್ದು ಪಗ್ಗು ಪದ್ದೆನ್ಮಗು ಲಾಸ್ಟ್ ಲಾಸ್ಟ್ ಚೌತಿಗೆ ಶುರುವಾಕೊಂಡು ಪಗ್ಗು ಪದ್ದೆನ್ಮ ಮುಟ್ಟ ಮೇ ಏಪ್ರಿಲ್ 30 ತಾರೀಕು 30 31 ಅಂಚ. ನಮಸ್ಕಾರ, ಏಳು ಬಾತಿರಂದಲ್ಲ ರೋಲ್ತರು. ಹಲೋ, ನಮಸ್ಕಾರ. ನಮಸ್ಕಾರ. ಏರ್ ಬಾತಿರನು? ಹರೀಶ್ ಶಕ್ತಿನಗರ ಪಂಡದ್ದು. ಹಾ ನಮಸ್ಕಾರ ಹರೀಶ್, ಮನ್ಲೆ ಗೊತ್ತಾಂಡು ಗೊತ್ತಾಂಡು ಮನ್ಲೆ ಏಕಲ ಪಂಡ ಏಕಲ ಕುಟುಂಬದ ದೇವಿನ ಮಠ ಉಪ್ಪುನು ನಾರ್ಲ ಮಠ ಗಣಿ ಮಠ ಸ್ವಲ್ಪ ನಾರ್ಲ ಮಠ ಅಂದ ಅಲ್ಪ ನಂಗೆ ನಾರ್ಲ ತಾಯಿ ಪಂಡಿನ ಒಂಜಿ ದೈವ ಉಂಟು ಭೂತರಾಜರು ಪತ್ತೆ ಕ್ಷೇತ್ರದ್ದು ಅಲ್ಪ ನೇಮಾಪಿನ ಕೊಡ್ತದೆ ಬಲವಂಡಿ ದೈವದ ಅರಸ ದೈವದ ನೇಮಾಪಿನ ಕೊಡ್ತದೆ ಅಲ್ಪ ಒಂದು ದಂಡೆ ಬಗೆದೆ ಅಂಚೆ ಅಲ್ಪ ಐಕ್ಲ ಭಟ್ರ ಪಾಂಡೆ ಪೆರರ ಕ್ಷೇತ್ರ ಮುಲ್ಪಲ ಒಂದೇ ದಿನ ವಾಕಿಗೆ ಅಂತ ಅಲ್ಪ ವಿಶೇಷತೆ ಉಂಟೆ. ಆ ನಾರ್ಲತ್ತಾಯ ದೈವಗಳ ಪೆರಾರ ಕ್ಷೇತ್ರಗಳ ತಿಕ್ಕಿನ ಸಂದೀಪಾರ್ಧನಡು ಹೋಗುಲ ವಿಶೇಷತೆ ಆಂಡ ಆನಿದ ವಿಶೇಷದಾದ ಕೆಂಡ ಮಾಯಿದ ಪೂವೆಗೆ ಕೊಡಿ ಹಿಡಿದು ಪುಣ್ಣಮೆಗೆ ನೇಮಾಪನ ತುಳುನಾಡು ಮಸ್ತ್ ಕ್ಷೇತ್ರಗಳು ಅಂಚಿತ್ತಿನ ಕ್ಷೇತ್ರ ಒಂಜಿ ಕ್ಷೇತ್ರ ಅವು ಆದಿಪ್ಪು ಹೊರತಾದ ಪೆರಾರ ಕ್ಷೇತ್ರಗಳ ಐಕ್ಲ ಸಂಬಂಧ ನಮ್ಮ ಪೆರರದ ಕತೆಟ್ಟು ಸಂದಿಡು ಪಾರ್ದಂಡು ನುಡಿಗಟ್ಟಡು ಒಲ್ಲ ತಿಕ್ಕುಚಿ ಸೊಲ್ಮೇಲು ಕರೆ ಮಲ್ತನಕ್ಕೆ ಅಂಚ ತುಯ್ಯರೆಗೊಂಡ ಕೆಲವೊಂಜಿ ತಾಯ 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 ಬರ್ನ ಈ ಉಳ್ಳಾಯ ದೈವ ನಮ್ಮ ಪೆರಾರ ಕ್ಷೇತ್ರಕ್ಕೆ ಬರೊಡ್ಡದುಂಬು ಉಳ್ಳಾಯೆ ಕಂಡೇವು ಬರ್ಪೇರು ಆಲ್ತ್ರದ ಅಂತರಂಗದ ಗಟ್ಟೆಗೆ ಬರ್ಪೇರು ಆಯ್ದಕ್ಕೆ ಕೊಂಪದಾಗ ಬರ್ಪೇರು ಅಂಚೆ ಬತ್ತು ಮಾಡ್ಲಾಯ ಪೇರು ಅಂಚ ಉಳ್ಳಾಯ ಆದಿಪ್ಪು ಉಳ್ಳಾಯನ ಪರಿಚಲನೆ ಅವು ಆದುಪ್ಪೇರ ಸಹ ನಾಲ್ಕೈ ತಾಯ ಆಪುನ ಇಂಚ ಪೂರ ಉಳ್ಳಾಯನ ಸ್ವರೂಪುಲು ಪರಿಚಲನೆ ತೂನಗ ಒಂಜೇ ಲೆಕ್ಕ ಒಂಜೇ ಸಾದಿ ನಂಗೆ ತಿಕ್ಕೊಂಡು ಅವು ಅತ್ತಂದು ಬಂಡ್ರೆ ಅಪ್ಪಾಜಿ. ನಮಸ್ಕಾರ, ಏರು ಬಾತಿರಂದಲ್ಲ. ನಮಸ್ತೆ. ನಮಸ್ತೆ. ಏರು ಬಾತಿರ್ನು? ರಾಜೇಶ್ ಪಂಡದ. ಹಾ ರಾಜೇಶ್ ಅಣ್ಣ ಪನ್ಲೆ ಒಲ್ತು ಬಾತಿರಂದಲ್ಲ ರೇ? ಹಾ ಪಲ್ಲೆ. ನಮ್ಮೊಟ್ಟಿಗೆ ಗಣ್ಯರುಲ್ಲೇರು ಶ್ರೀ ಕ್ಷೇತ್ರ ಪೆರಾರದ ವಿಶೇಷತೆ ದಾಲಕೇಂದ್ರ ಅಂದೆ ಎಕ್ಕಾರದ ಕೊಡಮಂದಾಯನ ಬೊಕ್ಕೋ ಬ್ರಹ್ಮಬಲಾಂಡಿನ ಆತನ ಪೆರಾರ ಕ್ಷೇತ್ರದ ಕತೆ ಬೇತೆದಾದ ಕೇಂದ್ರಂಡ ಸೊಲ್ಮೇಲೆ ಇರು ಕೇನ್ನಕ್ಕೆ ಸೊಲ್ಮೇಲು ದಾದಾ ಅಂತಾರೆ ಸತೀಶಣ್ಣ ಪೆರಾರ ಕ್ಷೇತ್ರಗಳ ಎಕ್ಕಾರದ ಕೊಡಮಂದಾಯನ ನಮ್ಮ ಸಂದೀಪಾರ್ದನೋಡು ಓಲ್ಲಾ ಬರ್ಪುಚಿ ಇತ್ತೆ ಕೆಲವು ಪನಿ ಪೆರಿಂಜಕೆಂದ ಕೊಡಮಂತಾಯ ದೈವನು ಬಲವಂಡಿ ದೈವ ಬಿರಿ ಬತ್ತದ ಅಂತ ಒಂಜನೆ ಬೆರಿ ಬತ್ತನೆಗೆ ಬೋಡಾದ ಆ ಎಕ್ಕಾರ ಗುಡ್ಡೆ ಇಡ್ಬೋದು ಯಾನಿನ ಪುಗೆ ತೂಪೆ ಆಂಡ ನಾಡಬಯಲ ಬೆಮ್ಮೆರ್ನವಳು ಕೊಡಮಂದೆ ಬಲಂಡಿನ ಕೈತಲೆ ಉಲ್ಲೆ ಒಲ್ಲೆ ಅಪಂಡ ಈಗ ದಾದ ಸಂಬಂಧ ಒಂಜಂಚ ಪೆರಡು ಬಲಾಂಡಿ ಕಣ್ಣಾರು ತಿಬರಡು ಕೊಡಮಂದೆ ಕಟ್ಟಿದ್ರು ಅಂತ ಅತ್ತ ಪಣಪನೆ ನಿಜವಾದ ಆ ಕಟ್ಟುನಿಟ್ಟು ಇತ್ತಣಂದ ಅವಳು ಚಾಕಿರ್ ಮಲ್ಪನ ಮೂಲ್ ಮಲ್ಪೆರ ಬಲ್ಲಿ ಮೂಲ್ ಮಲ್ಪೆ ಅವಳು ಮಲ್ಪೆರ ಬಲ್ಲಿ ಬೊಕ್ಕ ನಂಕ್ ಓಲ್ಲ ಉಳ್ಳಾಕಲ್ನ ಬಾರ್ದನಡ ಬಲವಂಡಿ ಬಾರ್ದನಡ ಅವಳು ಪೀಲ್ಚಂಡಿ ಬಾರ್ದನಡ ಅವಳು ಅಲ್ತ ಕಟ್ಟು ಬಾಡ್ಲೇಡ ಅವಳು ಓಲ್ಲಾ ಬರ್ಪುಚಿ ಕೆಲವೊಂಜಿ ಬಾಯಿಡು ಪಾತಿರುಡು ಕೆಲವು ಜನ ಕಟ್ಟದಿನ ಹೊರತಾದ ದಾಲಜಿ ಏರ ಅಕಲ ಅಕಲಿಗೆ ಊರ್ದಕಲೆ ಲಡಾಯಿ ಆತಂಡ ದಾದನ ಅತ್ತ ಅವಳಂದು ಕೂಡ ತಿಮಾರದಾಕುಲು ಇಡೆ ಬರ್ರೆ ಬಲ್ಲಿ ಪೆರ್ರಾಗ ಪೆರ್ರದಾಕುಲು ಅಡೆ ಅವಳುಂಡು ಆಂಡ ಅಂಚ ಇತ್ತಣಂದಾಂಡಲ ನಾಡಬಯಲ ಬೆಮ್ಮೆರ್ನಲ್ಪ ಕೊಡಮಂದೇನೆ ಉಲ್ಲೆತ್ತ ಅಲ್ಪ ಒಟ್ಟಿಗೆ ಉಲ್ಲೆತ್ತ ಅವು ಎಂಚ ಅವು ಎಂಚ ಅಂಚಾದ ನಮ ತೂಯಿನ ನಮ್ಮ ಚರಿತ್ರೆ ಮೌಖಿಕ ಚರಿತ್ರೆ ಅಂದೇನು ಮಾತ್ರ ಕೆಲವೊಂಜಿ ಸರ್ತಿ ದಾದ ಮೌಖಿಕ ಕಥೆಗಳು ಕೆಲವೊಂಜಿ ಬಾಯಿನ ಅವು ಅವತ್ತಂದ ಕತ್ತಲ್ ಸಾರ್ ಕಟ್ಟಲ್ತಾಯ ಸಾನೋಡು ವಿಷ್ಣುಮೂರ್ತಿ ದೇವರ ನಾಲ್ಪದ ಸಾನೋಗು ಒಂಜಿ ಪೆಟ್ಟು ಬೊಟ್ಟುದೆ ಗರ್ವೋಡು ತೀರಂದೆ ಅಂದ್ ಅವು ಸಾನ ಬಿಚ್ಚೊಂದೆ ಪುಣು ಇತ್ತೆಲ್ಲ ಅದು ವೇಳೆಗೆ ಅಂಚ ಇತ್ತನಂದ ನಮ್ಮ ಸಂಜಿರಾಡು ಇಟ್ಟಾಡು ಬೋಡಿತ್ತನು ಒಯ್ಟಾನ್ಲ ಒಂಜಿ ಬೋಡಿತ್ತು ಹಾಗೆಂಡ ಒವೇ ದೈವಾರಾಧನೆ ಇತಿಹಾಸ ದುಂಬದಕುಲು ಪಂತೆ ಅಡ್ಡ ಅಂಚವ ಅನ್ನಂದ ಆ ದೈವದ ಇತಿಹಾಸ ಬೋಡತ್ತವು ಅಂಡ ಒಂಜಿ ಕೆಲವೊಂಜಿ ಊರುಡು ದಾದಕೆಂಡ ಇತ್ತೆ ಪೂರ ತಿಕ್ಕಿನ ಕಡೆ ಸುರುತ ಪ್ರಶ್ನೆಗೆ ಬರ್ಕೊಂಡು ತಿಕ್ಕಿನ ಕಡೆ ದೈವಳಾತ ದುಂಬುದ ಕಾಲುಳು ಬೆರ್ರಡೆ ದೇವೆರ್ಲಾಕುಲೆ ದೈವಳ ಅಂಚ ಅನಗ ಬೊಕ್ಕೊಂಜಿ ವ್ಯಾಪ್ತಿನ ಪಂಡ ಶ್ರದ್ಧೆ ಪುಡವಂದಿನಲ್ಕ ಶ್ರದ್ಧೆ ಮೂರಲ್ಲಾಗಲಿ ಇತ್ತೆ ಶ್ರದ್ಧೆ ಬಿಡಂಡ ನಾನು ಇತ್ತೆ ಇಲ್ಲ ಇಲ್ಲ ದೈವ ಅಂದಂಡ ದುಂಬುದ ನುಡಿಗಟ್ಟೆಂಚ ಕಂಡ ಕಂಡ ಕಾಟ ಮಾಡವರಿಯ ಮುರಿಯ ನುಡಿಗಟ್ಟ ದುಂಬುದ ಅಂಚಿನಡೆ ದುಂಬುದ ಕಾಲುಡ ಆದಿ ಕಾಲುಡ ಅಂಚೆಚ್ಚಾಂಡೆ ಐಡೊಕ್ಕ ಜನಕುಲು ಒಂಜೊಂಜಿ ಒಂಜೊಂಜಿ ಪಾತ್ರೆ ಕಥೆಯಲ್ಲಿ ಬತ್ತಂಡ ದೈವಳು ದೈವಳು ಕಂಟಿಯೊನ್ನವು ಅತ್ತ ಕೆಲವು ಕಡೆ ಕಥೆಗಳು ಇತ್ತಂಡ ಪೆರಾರ ಕ್ಷೇತ್ರಡು ಅಂಚಿನ ಇಜ್ಜಾಗೆಂಡ ಒಂಜಿಂಡು ಪಿಲ್ಚಂಡಿಗಳ ಬಲವಂಡಿಗಳ ಆತನ ಒಣಕೆ ಕಟ್ಟಗಡೆಗಳು ಹೊಂದಾಣಿಕೆ ಅದು ಒಂಜಿ ಕತ್ತೆರೆ ಮನೆ ಮೂವೇರು ಸಾವಿರ ಮೇರೆ ಅವಳ ಎಂಚಂದಿಗೆ ಅಂಡ ಪಿಲ್ಚಂಡಿ ಬರಡು ದುಂಬೆ ಮುಕುಲು ಇತ್ತಿನಕುಲು ಇತ್ತಿನ ಆಯೆ ಒಲ್ತುದಾರನ ಬರ್ಪಿನಿ ಆಯೆಗ್ ಬತ್ತ ಮೂಲು ಪೊಗ್ಗೆರ ಬೋಡಾದ ಒಂಜಿ ಒಣಕೆ ಆತೀನಿ ಒಣಕೆ ಅದ ಇಂಚ ಕತೆ ಹೊರತಾದ ಅವು ಒಕ್ಕಲು ಒಂಜಿ ಕತ್ತೆರೆ ಮಂಡ ಮೂವೇರು ಸತ್ತೊಳಿ ಪೋಪುನಾಯಕ ಪುಡೆ ಬರ್ಪುನ ಗಡಿ ಸರ್ವಾಧಿಕಾರಲ ಪಂಡ ವಾಗ್ದೋಷ ನಿವಾರಣೆ ಸರ್ವಾಧಿಕಾರಲ ಕೊರ್ತನಂಚಿತನ ಕಟ್ಟೆ ಪೆರ್ರ ನೋಡ್ದಾಲ ಪಟ್ಟ ಉಂಡು ಹೊರತಾದ ಒಂದು ಕತೆಕ್ಲೆಗ್ ಅಕುಲು ಪಂತಿನ ಪಾಸರ ನಮಲ ಕೇಣದ ಕೇಣದ ಆಂಡ ಐಕ ದಾಖಲೆ ಇಜ್ಜಿ ಪಾರ್ದನೊಡ್ಲೆಜ್ಜಿ ಸಂದಿಡ್ಲೆಜ್ಜಿ ನುಡಿಕಟ್ಲೆಜ್ಜಿ ಸತೀಶಣ್ಣ ಸೀದಾ ನಮ್ಮ ಬರ್ಪುಣದಂಡ ಇತ್ತೆ ಮೂರುಲ್ಲಾಕಲ್ನ ಸೇವೆ ಹಾಕೊಂಡು ಬೆರ್ರ ನೋಡ್ದಾಲ ಪಟ್ಟಡು ಮೂರುಲ್ಲಾಕಲ್ನ ಸೇವೆ ಹಾಕೊಂಡು ಈ ಸಂದರ್ಭಗಳು ಬಲವಂಡಿ ದೈವವು ಒಂಜಿ ತರೆಕ ಸತ್ತಿಗೆಯರವನ ಕ್ರಮ ತರೆಕ್ ಬಾಕಿದಕ್ಕೆ ಜಿಡೆ ನಾನಂಜಿ ಬೊಕ್ಕೊಂಜುಂಡು ಈ ಸತ್ತಿಗೆದ ವಿಶೇಷತೆ ದಾದ ಬಂಗಾರದ ಸತ್ತಿಗೆ ಬಲವಂಡಿ ದೈವ ಸತ್ತಿಗೆಯರವನ ಬಲವಂಡಿ ದೈವಗ ಮಾತ್ರ ತಲೆಪಟ್ಟದು ನೇಮಕಟ್ಟನೆ ಸಾಧಾರಣ ಮಟ್ಟಿಗಿತ್ತೆ ನಮ್ಮ ಹಿರಿಯಾಕ ಬಲ್ಪುನಾಗ ಸತ್ತಿಗೆ ಇಜ್ಜಾನ ಆ ಸತ್ತಿಗೆ ಇಜ್ಜಾನ ಸತ್ತಿಗೆ ಇಜ್ಜಾನ ಐಕಿ ಹಿರಿಯಾರ ಕಟ್ನಾಗ ಬಲವಂಡಿ ದೈವಗೂ ತಲಪಾಟ ಮಾತ್ರ ಸತ್ತಿಗೆ ಇಜ್ಜಾನ ಆ ಸತ್ತಿಗೆನ ಕೇಶವ ಮಾಡಿಲ್ಲ ಏರ್ ಮಲ್ಪಾಯ್ತಿನ ಮುಕುಲ್ನ ಸಮುದಾಯಕ್ಕೂ ಕೊಡ್ತೀವಿ ಕೊಡ್ತೀನಿ ಕೊಡ್ನೇರ್ದು ಬೊಕ್ಕವಿನ ನಮ್ಮ ಕಟ್ಟು ಕಟ್ಟು ಅತ್ತಂಡ ಒಂಜಿ ಬಲವಂಡಿ ತಲಪಾಟ ಒಂಜಿ ಎತ್ತೀನಿ ದುಂಬು ಆ ನುಡಿಕಟ್ಟಕ್ಕೇನುವ ಒಳ್ಳಿ ಕುದುರೆ ಬೊಲ್ದು ಸತ್ತಿಗೆ ಬಲವಂಡಿಗೆ ಸತ್ತಿಗೆ ಆಲಬಲ್ಲೆಂಗೆ ಮುತ್ತಿ ತಾಮರೆ ಅರಸುಲೆಗೆ ಅಂಚಿತ್ತಿನದಲ್ಲ ಕಟ್ಟಬಾರ್ದು ಸತ್ತಿಗೆ ಬಂದ ಕೆಂಪು ಸತ್ತಿಗೆ ಕೆಂಪು ಸತ್ತಿಗೆ ಬೊಲ್ದು ಸತ್ತಿಗೆ ಅಂಚೆ ಸತ್ತಿಗೆ ಅವು ಸತ್ತಿಗೆ ಆ ಸತ್ತಿಗೆ ನಮ್ಮ ಗಂಡಿ ತಲಪೊಟ್ಟು ಗಣಗಿ ದೀಪ ಸತ್ತಿಗೆ ಅವು ಸತ್ತಿಗೆ ಒಂದು ಸತ್ತಿಗೆ ನಮ್ಮ ಪೊರ್ಲು ಪೊರ್ಲು ಅವು ಐತ ಇತಿಹಾಸ ಇತ್ತಿನ ಈ ಬಲಿಗೆ ಬಿದ್ದಾರ್ನಾಗ ಜೋಗಾನಾಗ ಅವತ್ತಂದೆ ಇನಿಕಲ ನಮ್ಮ ಪೆರಕ್ಷೇತ್ರೋಡು ಬಲಾಂಡಿನ ತಲೆಪಟ್ಟ ಅರಸು ನಮ್ಮ ಗೊತ್ತ ಮಿತ್ಯಪ್ಪು ಬೇತೆ ಒಲ್ಲದಿಯರೇ ಬೊಕ್ಕ ದೈವ ವೇಷಭೂಷಣ ಅದು ಲಕ್ಕನಾಗ ಆ ಪುರ್ತುಗೆ ಅವಿನ ಕನಪಿನಿ ಅವಿನ ನಮ್ಮ ದುಂಬು ಅಂಚೆ ಮದ್ದಾಲೆ ಉಲ್ಲಾಕಲ್ನ ಮೂರ್ತದ ಮಿತ್ತೆಪ್ಪು ನಾವು ಇತ್ತ ಪೆರಾರ ಕ್ಷೇತ್ರಡ್ ಕೇಶವಣ್ಣ ಪೆರಾರ ಕ್ಷೇತ್ರಡ್ ಬೇತೆ ಬೇತೆ ಚಾಕಿರಿ ಉಂಟು ಐಟೊಂಜಿ ಮುಕ್ಕಾಲ್ದಿ ಚಾಕಿರಿ ಮುಕ್ಕಾಲ್ದಿ ಚಾಕಿರಿ ಪ್ರಧಾನವಾದ ದೈವಳಿಗೆ ಜೋಗ ಬರ್ಪನೆ ಅವು ಜನಾಂಗ ಬಂಟ ಸಮುದಾಯ ಮೂಜಿ ಐಕ್ ಐತ ಗುತ್ತುದ ಅಕಲ್ನವೇ ಒಂಜಿ ಗುತ್ತು ಆಂಡ ಈ ಸಂದರ್ಭಡು ಅಕಲು ಜೋಗ ಲಕ್ಕನಗ ಇನಿಕ್ಲ ಪಿರಾಕದ ಕಟ್ಟ ಪ್ರಕಾರ ಒಂಜಿ ತಕ್ಕನ ಬಣಪುನ ಈ ತಕ್ಕಣದ ವಿಶೇಷತೆ ತಕ್ಕನಲ್ಲ ಇನಿಕಲು ಎಂಕುಲೆ ಅವೇನು ತಕ್ಕನ ಮುಡೆಯವನಕುಲು ಪೂಜಾರಿ ಸಮುದಾಯದ ಅಂಡ ಐಕ ಕುಂಟು ಮಾರ್ದು ಅವೇನು ಲಕ್ಕೋಡು ಎಂಕುಲು ಇನಿಕಲ ದುಂಬು ರಡ್ಡು ಅರಸು ಮುಕ್ಕಾಲ್ದಿ ಉಂತೆರೆ ಬಲಾಂಡಿ ಮುಕ್ಕಾಲ್ದಿಲ ಪಿಲ್ಚಂಡಿ ಮುಕ್ಕಾಲ್ದಿಲ ಕುಲ್ಲೆರೆ ಅವಲ ವಿಶೇಷದಾದ ಬಣ್ಣ ಇಡೀ ಬಲಾಂಡಿನ ಮೋಡು ಬಲಾಂಡಿನ ಧೂಪ ಧೂಪ ಇಡೀ ಪ್ರಸಿದ್ಧಿ ಪಡೆಯಿನ ಬಂಡ ನಮ್ಮ ಮಾತೆರೆಗಳು ಗೊತ್ತುಂಡು ನಮ್ಮ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಡು ನಮ್ಮ ಬಲಾಂಡಿ ದೈವನಂಚಿನ ಧೂಪ ವೈಕ್ ವಾ ದೈವಗಳೇ ಬೊಕ್ಕ ಆ ಜನ ಏರು ಮುಕ್ಕಾಲ್ದಿಂಡ ಅವು ಇಜ್ಜಿಂಡ ಐಕ್ ಪೊರ್ಲುಲ್ಲ. ಅಂಚ ಇತ್ತ ನಡತೊಂದುಂಡು ಇತ್ತ ಉಲ್ಲೇರು ಅಂಚಾದ ಪುನಗ ಅವು ಆ ಕಟ್ಟುಡು ಎಂಕಲ್ನ ತಕ್ಕನದ ವಿಶೇಷತೆ ತಕ್ಕನದ ವಿಶೇಷತೆ ಒಂದುವೆ ಎಂಜಿನ ಮಂಡ ಎಂಕಲೆಗೆ ಐತ ಗೊತ್ತುಜಿ ಆತ ವಿಶೇಷತೆ ಎಂಕಲು ಅವು ಎಂಕಲ್ನ ಮಡಿ ತಕ್ಕನ ಮೊಡೆಪುನಕಲೆಗೆ ಐಕೊಂಜಿ ಗುತ್ತು ಒಂದುಂಡು ಅಂದ್ ಅತೆ ಪದ್ನಾಜಿ ಗುತ್ತುಡು ಒಂಜಿ ಗುತ್ತು ತಕ್ಕನ ಮೊಡೆಪುನಕಲೆ ತನ್ಯ ಕಬೆತ್ತಿ ಗುತ್ತು ನೈವೇದ್ಯ ಕೊರ್ಪನ ಗೊತ್ತುಂಡ ತನ್ಯ ಪೇರು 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 ದಾಕುಲು ಆಕಲ್ನ ಜವಾಬ್ದಾರಿ ಅವೇನಾಕುಲು ತಕ್ಕನ ಮೊಡೆನಗ ಉಳ್ಳಾಕಲ್ನ ಸಂಧಿ ಆವಡು ಉಳ್ಳಾಕಲ್ನ ಸಂಧಿ ಆವಡು ಸಂಧಿದ ಎದುರು ಮಡಲಕಂತ ಬಾಡದು ಸರಿ ಕೊಡಿ ಅಡಿக்கு ಕೊಡಿ ಸಂಧಿದಡೆ ಕಡೆ ಬಾರದು ಅವೇನು ಮೊಡೆದು ಅವೇನು ಇಬ್ಬಾಗ ಮಲ್ತದೆ ಅವೇನು ಕೋಂಟು ಕಟ್ಟದು ಐದು ಬೊಕ್ಕೋ ಅವೇನು ತಿಗುತ್ತದೆ ಕುಂಟುಬಾಡಿನ ಜವಾಬ್ದಾರಿ ತೆಗಿತದ್ದು ಅಕಲ್ ಉಂತುದು ಉಲ್ಲಾಕಲ್ನ ತೀರ್ಥ ತಲ್ತದು ಮೊಯ್ಲಿ ಗಂಧಗಳು ತಕ್ಕನನ್ನು ಗಡಿಬತ್ತಿನಕಲ್ಡ ಕೊರೋಡು ಗಡಿಬತ್ತಿನಕಲ್ ಗಡಿಬತ್ತಿನಕುಲೆ ಮಾಡು ಏತು ಪೊರ್ಲುಗೆ ಕುಂಟು ಎಂಕುಲು ಬಾಟ ಬಂಬದಿರು ಸಂಧಿ ಬನೋಡು ಬಿಲ್ಲದಿರು ತಕ್ಕನ ಮೊಡೆಯರು ಮೊಯ್ಲು ಅವೇನು ಮಡಿವಾಲೆರು ಕುಂಟುಬಾಡು ಅಥವಾ ಮೊಯ್ಲು ತಲಿಪೋಡು ಅವೇನು ಗುತ್ತದಾಗಲ ಕೊರಡು ಬಂಡ ಸಮುದಾಯದಾಗಲು ದೆತ್ತನೋಡು ಆಕಲು ತಲಿತದು ಮಡಿವಾರಳೆ ಕೊಡ್ದು ಶುದ್ಧದ ಮಡಿ ಕುಂಟು ಪಾಡು ಕ್ರಮ ಅಂಡ ಗುತ್ತು ಬರಿಕೆನೆ ತಕ್ಕಣ ಮಾಡ್ರೆ ಕುಂಟೆಂಕುಲು ಮಾಡ್ರೆ ಮಡಲ್ ದೈವಳಿನ ಲಕ್ಕ ಹೊಡ್ಲ ಆಕುಲೆ ಆಕುಲೆ ಮಾಧವ ನಮಸ್ಕಾರ ಏರು ಬಾತಿರ್ನುಲ್ಲ ರೋಲ್ತು ನಮಸ್ತೆ ಸರ್ ಹಾ ಏರು ಬಾತಿರ್ನು ಯಾನ ಶಕಿಲ ಬಂದು ಆ ಶಕಿಲಕ್ಕ ಬಂದು ಅಂಡ ಯಾನ್ ಬೆರ್ರದಲ್ಲಿ ಅಂಡ ನಮ್ಮನಿಲ್ ಉಳ್ಳಲ್ಲ ಉಳ್ಳಲ್ಲ ಇತ್ತೆ ನಮಕ್ ಮೂಲು ಬೆರ್ರಡ್ಲ ಅವ್ರು ಉಳ್ಳಾರೆಡ್ಲ ಒಂಜೇ ದಿನ ಜಾತ್ರೆ ಅಂಚ ಮುಲ್ಪರ್ದು ಅಡೆ ಪೋಯರೆ ಬಲ್ಲಿ ಬಂತೀರ ಒಂದಾತಂದು ಮುಲ್ಪರ್ದ ಅಡೆ ಪೋಯರೆ ಬಲ್ಲಿ ಪಂಡ ಪ್ರತಿ ಒಂಜಿ ಊರುಡ್ಲೊಂಜಿ ಕಟ್ಟುಬಾಡು ಉಂಡು ತಿತ್ತಿತ್ತಿನ ಗಜಮರನು ಮಿತ್ತಿ ಏರಾದ ಏರಿ ಕೊಡಿ ಚಂದ ಮಲ್ತದು ಏರಿ ಕೊಡಿ ಜಾವೊಡ್ಡ ದುಂಬು ಮರ ಜಾವೊಡ್ಡತ್ತು ಏರಿ ಕೊಡಿ ಜಾವೊಡ್ಡ ದುಂಬು ಊರು ಬಿಡುದು ಪೋಯರ ಬಲ್ಲಿಂದ ಕಟ್ಟು ಆ ಈ ಬೋದು ಬಂಡ ಬೋದು ಬರಲಿ ಒಂದು ಇಲ್ಲು ತಂಗೆರೆ ಬಲ್ಲಿ ಕುಲ್ಲೆರೆ ಬಲ್ಲಿ ಕುಲ್ಲೆರೆ ಬಲ್ಲಿ ಇಂಚ ಕಟ್ಟವು ಪ್ರತಿ ಕ್ಷೇತ್ರದಲ್ಲುಂಡು ಪೆರ್ರಡು ಅಂತ ಕಟ್ಟುಬಾಡು ಜಾಸ್ತಿ ಉಂಡು ಪೆರ್ರಡು ಕೈದು ಪೂಜೆ ಆಯಿ ಒಕ್ಕ ಪೆರ್ರಡು ಕೈದು ಪೂಜೆ ಆಯಿ ಒಕ್ಕ ಊರುಡು ಒವೇ ರೀತಿಯ ಪೂಜೆ ಪುನಸ್ಕಾರ ನಡಪೆರೆ ಬಲ್ಲಿ ಮದಿಮೆ ಮಸಿರಿ ಎಡ್ಡೆ ಮೆಲ್ಲಿ ನಡಪೆರೆ ಬಲ್ಲಿ ಐದು ಒಕ್ಕ ನಮ್ಮ ಕೊಡಿ ಜಾದಾಯಿ ಬೊಕ್ಕನೆ ಎಂಚಿನಿತ್ತನ್ಲ ಮಲ್ಪುನಂಚಿತ್ತನ ಕಟ್ಟು ಪರಂಪರೆ ಹೊರತಾದ ಆ ಕ್ಷೇತ್ರಗಳ ಈ ಕ್ಷೇತ್ರಗಳ ದಾದ ಭೇದ ಅತ್ತಂಡ ವ್ಯತ್ಯಾಸಗಳು ದಯಾಂದಿಕೆ ಅಂದ ಆ ಸೇತುವೆ ನ್ಯಾಮ ಆಪೋಣಂದಾನಲ್ಲ ಪೆರ್ರದಕುಲೇ ಪೋದು ಮಲ್ತು ಅಂತೀನಿ ಅಂದು ನಮ್ಮ ಚಿದ ಮೇರ್ ಚಾಕಿರಿ ಅಂದ ಅಪ್ಪ ನಾರಿಂಚ ಪೋಪಿನಿ ಅಂದ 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 ಮೂಲು ಕೊಡಿಯರು ದುಂಬೆ ಪೋವಂತೀರಿ ದುಂಬೆ ಪೋವಂತೀರಿ ಆ ಇತ್ತೀನಿ ಪೆರ್ರಡೆ ಪೆರ್ರಡೆ ಇತ್ತೀನಿ ಕೊರಗಪ್ಪನ್ನೇ ಮನ್ಪಿನ ಅಂದ ಅಂದ ಕೊರಗಪ್ಪಮ್ಮ ಅಂದ್ರೆ ಅವಳೇ ಕೊರಗಪ್ಪಮ್ಮ. ನಮಸ್ಕಾರ ಅಮ್ಮ, ಕರೆ ಮಲ್ತಿನಕ್ಕೆ ಸೊಲ್ಮೇಲೆ ಇತ್ತೆ ಈ ತಕ್ಕಣದ ನಮ್ಮ ಪೆರಾರ ಕ್ಷೇತ್ರದ ಉಂಡ ಕಾಲ್ ಉಂಟ. ನಮಸ್ಕಾರ, ಏರು ಬಾತಿರಂದಲ್ಲ. ಹಲೋ, ನಮಸ್ಕಾರ. ನಮಸ್ಕಾರ, ಏರು ಬಾತಿರ್ನು? ಏನ್ ಕುಡ್ಲಲ್ ಬಾತಿರ್ನು? ಉದಾರೆ ರಾಮೇಶ್ವರ್. ರಮೇಶ್ ಅಣ್ಣ, ಪನ್ಲೆ ಪನ್ಲೆ. ಏನ್ ಸಂಜೆ ಕೇಂದ್ರ ನಮ್ಮ ಬಲಾಟಿ ಸಣ್ಣದ ಅಲ್ಪ ಒಂಜಿ ಮಾಲಿಕೆ ಮಾತ್ರ ಇಲ್ಲಿ ಕಟ್ಟರಿಗೆ, ಬೊಕ್ಕೊಂಜಿ ಮಾಲಿಕೆ ಇಲ್ಲಿ ಕಟ್ಟರೆ ಇದ್ದೀನಿ ಅಂತೇಳಿ ಅಂತರದಲ್ಲಿ ಕಟ್ಟರೆ ಬಲ್ಲೆ ಅಂತ ನೋಡಿ. ಐತೊಂಜಿ ವಿಷಯ ಕೇಶವ ಕೇಂದ್ರ ಕಟ್ಟಿಗೆ ಎಡ್ಡೆ ಎಡ್ಡೆ ಪ್ರಶ್ನೆ, ಎಡ್ಡೆ ಪ್ರಶ್ನೆ. ಬೆತ್ತದಲ್ಲ ಕೇಂದ್ರಂಡೆ ಸೊಲ್ಮೇಲೆ ಸೊಲ್ಮೇಲೆ ಕೇಶವಣ್ಣ ಎಡ್ಡೆ ಕಟ್ಟುಬಾಡ ಪೆರಾರ ಕ್ಷೇತ್ರಡು ಅಂತರದಿಲ್ಲ. ನಮ್ಮ ಊರುಡು ಪೆರಾರ ಕ್ಷೇತ್ರೋಡು ಬೆಜೆತ್ತಾಯರಿಗೂ ಮಾತ್ರ ಅಂತರದ ಇಲ್ಲ, ಬೊಕ್ಕ ಏರೆಗಳ ಅಂತರದಿಲ್ಲ ಕಟ್ಟರೆ ಕಟ್ಟೆ ದುಂಬುದ ಐಕ್ ವಾ ಕಟ್ಟು ಸತೀಶಣ್ಣ. ಅಂತರದಿಲ್ಲ ಮಂಡಗಂಡ ನಮ್ಮ ಸುತ್ತಲ ನಾಲ್ ಸುತ್ತಲ ಗೋಡೆ ಬರ್ತದೆ, ನಡುಟು ನಡುಟು ಆಕಾಶದ ಪನಿ ಅಡೆಗೆ ಬೂರೋಡು, ಆಕಾಶ ದೊಂಬು ಅಡೆ ಬೂರೋಡು, ಐಕ್ ಅಂತರದಿಲ್ಲ. ಅಂತರದಿಲ್ಲ ಈ ಮಾಳಿಗೆದ ಇಲ್ಲ ನೆಕ್ಕಲ ವ್ಯತ್ಯಾಸ ಉಂಟು. ಮಾಲಿಗೆದಲ್ಲಿ ಇತ್ತೆ ಉಲ್ಲಾಕಲ ಮಾಡ ಉಂಡತ್ತೆ, ಬೆಮ್ಮೆರೆ ಗುಂಡದ ಅಂತರ ಉಂಡತ್ತೆ. ಅಂಚಿತ್ತಿನ ಒಂಜಿ ಮಾಳಿಗೆ ಅದು ಕುಡೊಂಜಿ ಮಾಲಿಗೆ ಮಾಲಿಗೆ ಬಾಡ್ರೆ ಪೆರ್ರಡೆ ಇಜ್ಜಿ ಅಂದ್ ಇಂಚ ಪನ್ಪೇರು ಪಂಡ ಇತ್ತೆ ಒಂಜಿ ಗೋಡೆ ಕಟ್ಟದು, ಗೋಡೆ ಕಟ್ಟದು ಐಕ್ ಮಾಡಿ ಬರ್ಪುನು ಸುತ್ತಲ ಸುತ್ತ ಮಾಡು ಐರ್ದ ಬೊಕ್ಕ ಮಾಡದ ನಡುಟ್ಟು ಕೂಡ ಗೋಡೆ ಬರ್ತದ ಕೂಡ ಮಾಡಿ ಬಲ್ಪೆರೆ ಬಲ್ಲಿ ಒಂಜೆಟ್ಟು ಸೀದಾ ಗೋಡೆ ಕಟ್ಟದು ಉಲ್ಲತ್ತೊಲ ಹಿಡ್ದು ಮಾಡಿ ಮಲ್ಪೊಲಿ ಒಂಜೇ ಮಾಡಿ ಮಲ್ಪೊಲಿ ಒಂಜೇ ಮಾಡು ತಿರ್ತದ ಮಾಡಿ ತೋಜಾರೆ ಅಂತರ ಕೊಡೊಂಜಿ ಒಂದು ಕಟ್ಟದ ಅಂತರ ಬರಲಿ ಅವು ಬರ್ರೆ ಬಲ್ಲಿ ಮಿತ್ರದ ಮಾಲ್ಗೆ ಕಟ್ಟದು ಸೀದಾ ಒಂಜೇ ಮಾಡಿ ಬರ್ಪುನತ್ತೆ ಇತ್ತ ಗುತ್ತದ ಇಲ್ಲಿ ಪುರ ನಮ್ಮ ಬೆರ್ನೋಟು ಗುತ್ತಾಡು ಆಯ್ತಾ ಮಿತ್ತ ಮಾಲ್ಗೆ ಉಂಟು ಅಪ್ಪ ಅಣ್ಣ ಮಾಡು ಒಂಜಿ ಅಂತರ ತೊಜಪಾಯರಜಿ ಗ್ಯಾಪ್ ತೊಜಪಾಯರಜಿ ಅಂತರ ಇನ್ನೊಂದು ಮಾಡು ಇನ್ನೊಂದು ಮಾಡ ಮಾತ್ರ ಹಕ್ಕು ಕೊಡ್ತೀನಿ ಉಳ್ಳ ಐತ ಚರಿತ್ರೆದಾದಗೆಂಡ ಪೆರಾರ ಕ್ಷೇತ್ರುಡು ಬ್ರಹ್ಮಬಲವಂಡಿ ಉಳ್ಳಾಕ್ಲಿನ ಅಂತರ ಕಟ್ಟೆಳ್ದ ಬಂದಾಗ ಮಧುರಾಯ ಪೇಜತ್ತಾಯನೋಲ್ ಬರ್ತದೆ ಬಾಜಲಾಪುಂಡು ಜೋಗದ ಮಾನವರಾದ ಕೇರ್ನಾಗ ಆರು ತೂಂಕನ ಒಂದೊಂದು ಬಾರಿ ವಿಶೇಷತೆ ಅಪಗ ಭೇದ ಜೀವನ ಪನಕ್ಕೆ ತೂಂಕನದ ಉಜ್ಜಲ್ಲಿ ಕುಲ್ಲಾದು ಒಂಜಿಕೊಂಡೆ ಕಬುಲತ್ತಿ ಪೆತ್ತದ ಪೇರು ಕೊರ್ನಡೆ ರಡ್ಡು ಜನಕ್ಕೆ ಅಕಲು ಮಾಯಾಕ ಮಾಯಾನಗ ಆರು ಕಣ ನೀರು ದೆಪ್ಪುನು ಎನ್ನ ಧರ್ಮಗೋಲು ಚುತಿಯಾಂಡು ಅಪಗ ಅಕುಲು ಪನ್ಪನೆ ಎಂಕುಲು ಜೋಗದ ಮಾನವಿರತ್ತು ಮಾಯಕದ ಸತ್ಯುಳು ಪೆರ್ರನುಳ್ದ ಆಲ ಪಟ್ಟಡು ಮಧುರಾಯ ಬೆಜತ್ತಾಯರು ಗೊಂಜಿ ನೀಲೆನ್ನಲ್ಲ ಎಂಕ್ಲೆ ಗೊಂಜಿ ನೀಲೆ ಕಟ್ಟು ಆರ್ನ ಮಧುರಾಯ ಬೆಜತ್ತಾಯನವಳು ಬತ್ತನಂಚಿತ್ತಿನ ನುಡಿಕಟ್ಟು ಇನಿಕ್ಕಲ ಪೆರ್ರಡು ಸುರುತ್ತ ಅಧಿಕಾರ ಅವು ಏರಿಕೆಂಡ ಮಧುರಾಯ ಬೆಜತ್ತಾಯರಿಗೆ ಅರಣಿತೆ ಪವಿತ್ರ ಬಾಣಿ ಅಂಚೆಂಚೆ ಪೆರು ದೇವರನ್ನ ಒಯ್ಗೆ ಪೂಜೆಗೆ ಜನದೀಪನಂಚೆ ಬೆಂಬಲಿಗೆ ಪೂಜೆಗೆ ಜನದೀಪನ ತನ್ನ ವ್ಯವಸ್ಥೆ ವಾರ್ನ ಹಕ್ಕು ಇನಿಕ್ಕಲ ಪೆಜತ್ತಾಯರೆ ಕಟ್ಟೆ ಒವೇ ಮೂವರು ಸತ್ಯುಳ ಆ ಕಟ್ಟೆಗೆ ಹೋದಾರೇನು ಭೇಟಿ ಆವಡತ್ತಂದೆ ಆರು ಬತ್ತದ ಕೊಡಿ ಅಡಿಗೆ ಬರ್ರಮ ಪೆರ್ರಡು ಇಚ್ಚಿ ಇನಿಕ್ಕಲ ಆರು ಕುಲ್ಲು ನಂಚಿತ್ತನ ಕಟ್ಟೆ ಆ ನಂದಾದೀಪ ಕೈ ಕಾಣಿಕೆ ಆರು ಬಾಡ್ ನಂಚಿತ್ತನ ಪೆರ್ರಡು ಬೇದಚ್ಚಿ ಬೆಮ್ಮೆರೆಗೆ ಪೂಜೆ ಮಲ್ಪುನ ಹಸರನ್ನೆಲ್ಲ ದೈವಗೆ ಮಾಲೆ ಪಾಡು ಪೆಜತ್ತಾಯರು ಕಟ್ಟಿನ ಪೆಜತ್ತಾಯರ್ಲ ಮಾಲೆ ಪಾಡು ಅಕಲೆಗೆ ಅಕಲೆಗೆ ಉಂಡ ಪದ್ನಾಜಿ ಗುತ್ತುಗು ಅವಳ ಗಡಿ ಬತ್ತಿನಕಲಿಗೆ ಮಾತ್ರ ಆ ಪೆರ್ಗಡೆ ಗಡಿ ಬತ್ತಿನಕಲಿಗೆ ಮಾತ್ರ ಗಡಿ ಪತ್ತಂದಿನಗಳಿಗೆ ದೈವನು ಮುಟ್ಟುದು ಪೂತಮಾಲೆ ಪಾಡಿನ ಚಿತ್ತನ ಹಕ್ಕಿಜ್ಜಿ ದೈವನು ಮುಟ್ಟದ ಪೂತಮಾಲೆ ಪಾಡಿನ ಹಕ್ಕು ಪೆಜತ್ತಾಯರಿಗೆ ಹಸ್ರಣ್ಣರಿಗೆ ಗಡಿ ಬತ್ತಿನ ಪೆರ್ಗಡೆ ಮಧ್ಯಸ್ಥರಿಗೆ ಪೆರ್ಗಡೆ ಮಧ್ಯಸ್ಥರಿಗೆ ఒక ಪೂರ ಗಡಿ ಬತ್ತಿನ ಗುತ್ತದಾಕಲೆ ಇಂಚ ರತ್ನಣ್ಣ ಪೆರರ ಕ್ಷೇತ್ರಡು ನಮ್ಮ ನಾದಸ್ವರದ ಬಗ್ಗೆ ಮಸ್ತ್ ವಿಚಾರವನ್ನು ತೆರೆಯುವಂತ ಅಂಡ ಮಸ್ತ್ ಜನ ಪನ್ಪೇರು ನಾದಸ್ವರ ವಾದಕ್ಕೆ ಪಂಡ ಅಕಲ್ನ ನೆತ್ತಿರು ಬೆಗರಾದ ಬೋಪುಂಡು ದೊಂಡೆ ಪುಡೈನೇಟ ಒರಿಪೇರು ಅಕಲಿಗೆ ಕಾಲಿ ನೇಮದಾನಿ ಅತ್ತು ಭಂಡಾರ ಬರ್ಪುನವೇ ಅಕಲಿಗೆ ಒಂಜಿ ಮಹಾಸಾಹಸ ಐದೊಕ್ಕ ಪಿರವತ್ತದು ಪಿಲ್ಚನ್ ನೇಮದಾನಲ ಬರ್ಪುನವೇ ಮಹಾಸಾಹಸ ಇಂಚಿತ್ತಿನ ಶಕ್ತಿ ಯಾನಕೇನು ನರಮಾನ್ಯನಿಗೆ ಆತ ಕಷ್ಟ ಬರಿಯರೆ ಸಾಧ್ಯತೆ ಇಜ್ಜಿ ಈ ಶಕ್ತಿ ಒಂದು ಎಂಚ ನಿಖಿಲೆ ಕೊಂಚ ಸಂಪನ್ನ ನೆತ್ತ ಬಗ್ಗೆ ಪಾತೆರ್ಗ ಕೊಂಚ ಕರೆಕ್ಟ್ ಪಾತ್ರ. ನಮಸ್ಕಾರ, ಏರು ಪಾತ್ರ ಹಲೋ, ಯಾನ್ ಚರಣ್ ಪಲ್ಲೆ ಕಟೀಲು. ಹಾ, ಚರಣ್ ಪಲ್ಲೆ. ಬೇಜಾರು ಮಲ್ಪೊಡ್ಚಿ ನಮ್ಮ ದಾದಕೇಂಡ ನಮ್ಮ ದೈವದ ಕಲಾ ಕಾರ್ಯಕ್ರಮ ಒಂದೊಂಜಿ ಸಾಮಾಜಿಕ ಜಾಲತಾಣದ ಪೋಪನ ವಿಷಯ ನೆಟ್ಟಾತ್ರ ಜನಾಂಗೀಯ ವಾಯಿನಂಚೆತ್ತನ ವಿಷಯ ನಮ್ಮ ಪುದರ್ ಪಂಡದು ನಮ್ಮನ್ನ ಪನರೆ ಸಾಧ್ಯತೆ ಇಜ್ಜಿ ಬೇಜಾರು ಮಲ್ಪೊಡ್ಚಿ ಅಂಚಂದು ಕೆಲವೊಂಜಿ ಅನಿರ್ವಚನೀಯ ಅಂದಿಪ್ಪುಂಡು ಪನೆರೆ ಆ ಒಂದಿನವು ಪನೆರೆ ಬಲ್ಲಿತ್ತಿನವು ಒಂದಿಪ್ಪುಂಡು ಅಂಚಂದು ಒಂಜಿ ವರ್ಗ ಅಂದತ್ತು ಒಂಜಿ ರಡ್ಡು ವರ್ಗಗಳ ಪೆರಾರ ಕ್ಷೇತ್ರಕ್ಕೆ ಬರ್ರೆ ಜೈಕ್ ಪೂರ್ವ ಕಟ್ಟುಪಾಡುಂಡು ಆಯ್ತಾ ಸ ಹಿನ್ನೆಲೆ ಉಂಡು. ಆ ಹಿನ್ನೆಲೆ ಆ ಹಿನ್ನೆಲೆ ಬಂಡ ಬ್ರಹ್ಮ ಬಲವಂಡಿ ದೈವ ಎನ್ನೆ ಪತ್ತದ ಪೋನಗ ಒಂದು ಎಂಚಿನ ಅಂದು ಪರೀಕ್ಷೆ ಮಲ್ತದಿತ್ತೆರಗ ಒಂಜಿ ಕಾಲುಡು ಪರೀಕ್ಷೆ ಮಲ್ಪುನ ಕಾಲುಡು ಎಡತ್ತು ಗೊರಿಯನು ಬಲತ್ತು ಗೊರಿಯನು ಮುಟ್ಟಿನ ಪಗನೆ ಆದು ಇನಿಕ್ಲ ಅಕುಲು ಬತ್ತೆರಡು ಪೆರ್ರಡು ಪಗೆಲಡು ತಿರ್ಗೋಲೆ ತಂದು ಇಲ್ಲುಡು ತುಂಡ ಮಂಡೆ ಬಾಪುಂಡು ಒಂದು ಶಾಸ್ತ್ರ ಅಲ್ತ ಕಟ್ಟು ಇನಿಕ್ಲ ಅವಳು ಪೆರ್ರದ ವ್ಯಾಪ್ತಿಡು ಆ ರಡ್ಡು ವರ್ಗ ಅಕಲು ಉಂತು ನಂಚಿತ್ತನ ವಾಸ್ತವ್ಯ ಇನಿಕ್ಲ ಇಜ್ಜಿ ಬೊಕ್ಕ ಅಂತರದಿಲ್ಲ ಕಟ್ಟಿನಕಲು ಇನಿಕ್ಲ ಸುಕೊಟಿಜ್ಜಿ ಒಂದು ಆಶ್ಚರ್ಯ ಆಂಡಲ ಸತ್ಯ ಪೆರ್ರಡ ಆಶ್ಚರ್ಯ ಆಂಡಲ ಒಂದು ಸತ್ಯ ಒಂದು ನಮ್ಮ ಕನ್ನಡ ತುತ್ತಿನ ಪನ್ನಗ ನಂಗೆ ರೋಮಾಂಚನ ಹಾಕೊಂಡು ನಮ್ಮ ಕ್ಷೇತ್ರ ಅಂದ ಬಣ್ಣಪುನವತ್ತು ಒಂದು ಕಟ್ಟುಕ್ರಮ ಇಂಚ ಅಂಚಂದು ತುಳುನಾಡಿನಂಗೆ ಮಾತಿರಲ ಒಂಜೆ ಮಾಧ್ಯಮಡು ನನ್ನೊಂಜಿ ಬೊಕ್ಕೊಂಜೆ ನಮ್ಮ ಆ ಜನಾಂಗೀಯ ವಾಯನಂಚೆತ್ತನ ವಿಷಯ ನಮ್ಮ ಪಣ್ಪುಲಕ ಇಜ್ಜಿ ಸೊಲ್ಮೆಲ್ ಕರೆ ಮಲ್ತನ ಕೆಲವೊಂಜಿ ಸೂಕ್ಷ್ಮ ಸೂಕ್ಷ್ಮ ಅತಿ ಸೂಕ್ಷ್ಮ ವಿಷಯ ಲಿಪ್ಪ ಅವೇನಗಳು ಕೇನ್ ನಾವು ಸಹಜ ಇತ್ತೆ ದಾದ ಪನ್ಪಾರ ತಕ್ಕ ಐಕ್ಯ ಎಂಚ ಓಲಗದ ಕಂಠ ಪೂರಾದು ನಿಗುಲೊಂಜಿ ಚಾಕಿರಿ ಮಲ್ಪೋರ ದೈವದ ತೆಂಗುಲು ಪಂಡ ನಿದ್ರೆ ಈರು ಬಂದ್ಬನ್ನಿ ಚಾಕಿರಿ ಗಂಧ ಮುಟ್ಟವಡು ಆ ಚಾಕಿರಿ ವಾಲಗುರಿಪೋಡು ಐಕು ಮತ ಜನಕುಲ್ ಮತ ಐಕ ಐಕು ಮತ ಎಂಗಲ ಸಮುದಾಯದ ಉಲ್ಲೇರು ಎಂಕುಲು ಬಂಡ ದೈವದ ಬಂಡರ ಬರ್ಪಿನ ಪೊರ್ತುಗು ಅವ ಶಕ್ತಿಲೆ ಎಂಕುಲೆಗ ಅಂದು ಕೊರ್ಪಿನಿ ಚೈತನ್ಯ ಕೊರ್ಪನೆ ಅಕುಲೆ ಕೊರ್ಪಿನಿ ఒక ಎಂಕುಲು ಬಣ್ಣಗಲ ಅಂಚೆನೆ ಅವು ಅಲ್ಪ ತಪ್ಪುನ ಅಲ್ಪ ದಾದಾಪುನ ಅಲ್ಪ ಎಂಚಾಪುನ ಎಂಚ ಆ ಭಯಭಕ್ತಿರೇ ಎಂಕುಲು ಬರ್ಪಿನಿ ಬಂಡ ಆತ ನೆಟ್ಟೆ ಬರ್ಪಿನಿ ಆತ ಎಂಕುಲು ಆತ ಉರ್ತುದು ಬೊಟುದು ಕೆಲಸ ಮಲ್ತಂಡಲ್ಲ ಎಂಕಲ್ನ ಮನಸ್ಸುಡು ಒಂಜಿ ಪೋಡಿಗೆನೇನು ಪೋಡಿಗೆಲಂಡು ಆ ಭಕ್ತಿಲ ಒಂಜಿ ದೈವದ ಮಿತ್ತಡು ಒಂಜಿ ಎಂಕುಲಿಗ ಪ್ರೀತಿ ಪ್ರೀತಿಡು ಆವ ಅಕುಲು ಎಂಚ ಅಂಡಲ ಒಂಜಿ ಮಲ್ಪದ ನೇಮದ ಪಗಲ ಅಂಚೆನೆ ಆ ಗಂಟೆ ಕಟ್ಲೆ ಉಂತೊಂದು ಎಂಕುಲಿಗ್ ಪಂಡ ಆ ಕ್ರಮಕ್ಕು ಆತ ಪೊರ್ತು ಉಂತುದುಲ ಎಂಕುಲ ಆ ಸೇವೆನ ಮಲ್ಪ ಪ್ರತಿ ಒಂಜೆಕುಲ ಆ ಚಿತ್ತೋಲೆ ಎಂಕುಲ್ದ ಮಲ್ಪನತ್ತಂದೆ ಎಂಕುಲು ಮಲ್ಪನತ್ತು ಎಡ್ಡೆ ಶಬ್ದ ಇತ್ತೆ ಐಕ್ ಒಂಜಿ ಪೀರಾ ಪ್ರಶ್ನೆ ಈ ಮೂಜಿ ದಿನದ ದನಿಕೆ ಬಾಕಿ ಪೊರ್ತಿಪ್ಪುಂಡು ಮೂಜಿ ದಿನ ದನಿಕೆಗೆ ಉಲ್ಲಾಕಲು ಬೇತೆ ಫಲ ಕೊರ್ತಿನ ಉಂಡ ಫಲ ಬಂಡೀರೆ ಗಂಧ ಜಾಂಡೆ ಕಾಸು ಬದುಕದ ಪ್ರಶ್ನೆ ಬೇತೆ ಜಗತ್ತುಡೊಂಜಿ ಬಾಕಿ ಕಡೆ ಕೀರ್ತಿ ನಂಗೆ ಇತ್ತೆ ವಿಷಯ ಎಂಜಿನ ಪಂಡ ಎಂಗುಲು ಅವುಲು ಸೇವೆ ಎಂಗುಲು ಮಲ್ತನ್ನ ಇಟ್ಟು ಹತ್ರ ಯಾನೊಂಜಿ ನಮ್ಮ ಪಂಡ ಮಸ್ತ್ ಕಡೆಗೆ ಪೋಪೇನು ಘಟ್ಟದ ಬರಿ ಹಿಡಿದು ಸಮುದ್ರದ ಬರಿ ಪನ್ಪೆ ಪನ್ಪೆ ಪನ್ಪೇರು ಅಂಚ ಆ ಉಲ್ಲಾಕಲ್ನ ದಯಟ್ಟು ಯಾನು ಇಡೀ ಊರುಗಳ ಯಾನು ಕೆಲಸಕ್ಕೆ ಆ ಟೈಮ್ ಮಾತುಕೊಡಿಗಳ ಪೋಪೆ ಸೀಸನ್ ಯಾನು ಮುರಣಿ ಅಂಚ ಗುರುವನಿಗೆರೆ ಕೊಂಜಿ ಜೈನೇರ್ ನಕಲ್ ಇಲ್ಲಡೆ ನೇಮಗು ವಾದ್ಯ ಬೋದಿತ್ತೆ ಅಂಚ ಅಲು ವಾದ್ಯ ಮಾತ ಆದನಾಗ ಒಂತೆ ಪೊರ್ತನಾಗ ಒಂಜಿ ಯಾರು ಅಲ್ತ ದನಿ ಲೆತ್ತೇರಂಡ ಪಿದಾಯ್ಡು ಇರ್ನ ಇಲ್ಲೋಲಿಗೆ ಎಂಡೇರು ಎನ್ನ ಇಲ್ಲಿ ಪೆರ್ರಾಡು ಪಂಡೆ ಅಂದೆ ಬಲಂಡಿನ ಊರ್ದಾರ ಇರು ಪಂಡೇರು ಅದಕ್ಕೆ ಅಂದು ಎಂಗ ಆರು ಪಂಡಗನೆ ಪಂಡ ಆರು ಅಲ್ಲ ಒಲ್ಪಲ್ಲೇರು ವಾ ಊರ ಯಾನು ಅಲ್ಲ ಅಪ್ಪಗ ಎಂಕ ಜನ ಜನಕುಲು ಪೂರ ಎಂಚ ಗೊತ್ತಾಂಡಿರು ಈರು ಉರ್ಪುನಾಗ ಎಂಕು ಗೊತ್ತಾಂಡು ಈರು ಅಲ್ತಾರ ಅವು ಎಂಕುಲು ಅವ್ಲು ಮಾತ್ರ ಕೇನು ಬೊಕ್ಕ ಓಲ್ ಎಂಗ್ಲೆ ಕೇನೆರ ದಿಕ್ಕುಜಿ ಅಪ್ಪಗ ಪೂರಂಜಿ ಅವು ಒಂಜಿ ಮಲ್ಲ ಸಾರ್ಥಕ ಅವು ಒಂಜಿ ಮಲ್ಲ ಪಂಡ ಎಂಗ್ಲಿ ಓಲು ಉತ್ತೆ ಪೋಂಡಲ ಎಂಡ ಜ ಮತ ಜವನೀರ್ ಮತ ಬತ್ ಪನ್ಪಿನಿ ಇತ್ತ ಮಾಲೆ ಮಾರಡಾಡು ಇಂಚ ಮಾತ ಒಲ್ಪ ಪೋಂಡಲ ದೈವದ ಕಲ್ಲ ನೆತ್ತಲ್ಪ ರಾಜನ್ ದೈವದಲ್ಪ ಈರು ಅವ್ಲು ಉರುಪುಲೆ ಈರು ಅವ್ಲು ಉರುಪುಲೆ ಈರು ಅಂಚೆನೆ ಉರುಪುಲೆ ಇಂದು ಪಂಡ ಎಂಡ ಮಸ್ತ್ ಜನ ಬತ್ ಪನ್ಪೇರು ಅಪ್ಪ ಯಾನು ದಾದ ಮಲ್ಪ ಪಂಡ ಅವ್ಲು ಉರ್ತಿಲೇಕನೆ ಅಲ್ಪ ಉರುಪೇರ ಆಪುಜಿ ಮಾತೇಕಲ ಅವು ಪಂಡ ಅವ್ಲು ಇಂಗ್ಲ ದೈವಲು ಚಿತ್ತೋಲು ಬರ್ಪಿನೇಕಲ ಅಲ್ತ ನಡೆನೆ ಬೇತೆ ಮುಲ್ತ ನಡೆನೆ ಬೇತೆ ಅಲ್ಪ ಬರ್ಪಿನೇಕಲ ಆ ಬರ್ಪಿನೇಕ ಅಂಚೆನೆ ಉರ್ಪೋಡು ಮೂಲು ಬಂಡ ಅಂಚ ಬರ್ಪಿನ ಅಂದು ಉಪ್ಪುಜಿ ಅಪ್ಪ ಒಂಚೂರು ಅಗಲಿಗೆ ಬೇಜಾರ ಬಲ್ಲಿ ಬಂದು ಒಂಚೂರು ದಾದ ಅಂಡಲ ಒಂಚೂರು ತೋಜಪ್ಪ ಆ ಕ್ಷೇತ್ರದ ಸತ್ಯದ ಚಾಕಿ ನಮ್ಮ ಸತೀಶಣ್ಣ ಬಲವಂಡಿ ನೇಮ ಪಂಡ ಮಾತೆಲ್ಲ ಪಂಡ್ಪೇರು ಅವು ನರಮಾನ್ಯಾಯ ನಡೆದು ಮಲ್ಪೇರೆ ಸಾಧ್ಯತೆ ನೇಮ ಆತ ಕಠಿಣ ಅಂದ್ ಪಣ್ಪೇರು ನೇಮ ಪಣಪನು ಆತ ಕಠಿಣ ಬೇತೆ ದಾಲ ಬುಡ್ಚಿ ಬೆಮ್ಮೆರಂಗ ನಡೆದು ತೆರೆತಡೆ ಅಡೆಮುಟ ಪೋದು ಬರ್ಪುನವೇ ಆ ಮಿಂಚಿನ ವೇಗ ಆ ಪೋದು ಬರ್ಪುನವೇ ಭಾರಿ ಮಲ್ಲ ಸಾಹಸ ದೈವದ ಕಾರಣಿಕದ ಅಂತೆ ಅವು ಸಾಧ್ಯತೆ ಹೆಚ್ಚಿ ಪಣ್ಪೆ ಬೊಕ್ಕ ಒಂಜಿ ಎಣ್ಣೆ ಬತ್ತನ ಅತ್ತನ ಗಗ್ಗಾರದ ಮೆಚ್ಚಿ ಅವು ಸಾಧಾರಣದಿತ್ತೆ ಪಣಪುನೆ ಆಗ ತ್ರಾಣ ಅವು ಒಂಜಿ ಈರು ಇತ್ತಂಡ ಒಂಜಿ ಅಜಿಪ್ಪ 25 ಕಿಲೋ ಇಪ್ಪಾರು ಈರ್ನ ಅವು ಒಂಜಿ ವಿಶೇಷತೆ ಈರ್ನ ಅನುಭವದಾದ ಪಣ್ಪಾರ ಆ ಸೇವೆದ ಕೃತಾರ್ಥತೆ ಸಾಧಾರಣ ಮಟ್ಟಿಗೆ ಇನ್ನ ಹಿರಿಯಾರು ಐತಪ್ಪ ಮುಂಬದಿರು ಮಲ್ತೊಂದು ಪುನಗ ಎಂಕುಲು ಇಲ್ಯ ಪ್ರಾಯಡ ಬೆರಿಯ ಪುನಗನೆ ಅವೇನು ತೂದಾನ ಎಂಕಲಿಗೆ ಒಂಜಿ ಪೋಡಿಗೆ ಆವಂತು ನಮ್ಮ ಮೊಕ್ಕಲ್ನ ಕಾಲ ನಂತರ ಈ ನೇಮ ಎಂಕುಲು ಎಂಚ ಮಲ್ಪುನು ಮನ್ಪೆಂಜಿ ಆ ಪೋಡಿಗೆ ಎಂಕಲ್ ಎತ್ತನು ಪೋಡಿಗೆ ಅಪ್ಪ ನಂಗೆ ನಂಕ ಐತ ಉಲೈ ಬತ್ತ ಪೊಗ್ಗುನ ಮುಟ್ಟಲ್ಲ ಒಂಜಿ ಬಯೋಟೆ ಬರ್ಪಿನ ನಮ್ಮ ಎಂಚಾಪುಣ ದಾನ್ನ ಎಂಚಾಪುಣ ದಾನ್ನ ಮನ್ಪಿನ ಒಂಜಿ ವಿಚಾರ ಐತ ಉಲೈ ಪೊಗ್ಗಿನ ಬೊಕ್ಕ ಐತೊಂಜಿ ಖುಷಿಯೇ ಬೇತೆ ಅದಾಗಂದ ಈ ಪೆರ್ರದೋರುಡು ಕಿನ್ನಿಮಾಜಲ ಸ್ಥಾನದ ಆ ಮಣ್ಣನ್ ಬಂಡ ಒಂಜಿ ಮಲ್ಲ ಕಡಲ್ ಆ ಕಡಲ್ ಇತ್ತು ನಮ್ಮಂಜಿ ನಮ್ಮಂಜಿ ಎಲ್ಲಿಯ ಮೀನು ಇತ್ತಿಲಕ ಅಪ್ಪ ಆ ಕಡಲ್ ನಮ್ಮ ಪುಟ್ಟೋಡೊಂದಾನಲ್ಲ ಐತ ಆ ಚಾಕಿರಿ ಮಲ್ಪೋಡೊಂದಲ್ಲ ನಮ್ಮ ಮಲ್ಲೊಂಜಿ ಯೋಗವು ಅವು ನಮ್ಮ ಒಂಜಿ ಎಣ್ಣೆ ನತ್ತು ನಮ್ಮ ಎಣ್ಣಂದೆ ಎಣ್ಣಂಚಿನಂಜ ಆ ನೇಮನು ಅದೀವ ನಮಗೆ ಐತ ಮಲ್ಪೋ ಮಲ್ಪಿನ ಸಾರ್ಥಕ ಸಾರ್ಥಕ ಬೊಕ್ಕ ಮಾತಿರ್ಲ ಪಂಡ್ರೆ ನೇಮ ಮಸ್ತು ತುಪ್ಪ ಯಾನ್ಲ ಸತೀಶಣ್ಣನ ಯಾನ್ ಬಾರಿ ಮಲ್ಲ ಅಭಿಮಾನಿ ನಾಟ್ಯುಡು ಸತೀಶ ಪಂಬದಿರನ ಒಂಜಿ ಮೀರಿಸಾಯಿನಂಚಿತ್ತಿನ ಸಾಂಪ್ರದಾಯಿಕ ನಾಟ್ಯದಕುಲು ಏರ್ಲ ಇಜ್ಜಿಂದ ಪನ್ಪೆರ್ ದಾದ ಅನ್ಪೆರ್ ಕೇಶವ ಸತ್ಯ ದಯವನ್ನ ಆತ ನಾಟ್ಯ ಉಂಡಾಯ್ತು ಐಟ್ ರಡ್ಡೆ ಜನ ಅಕ್ಲೆಗ್ ವಾಲಕದಕ್ಲೆಗೆಲ್ಲ ಆಯ್ನ ಸತೀಶ್ ಒಂಬದೇರಿಗಳ ಗೊತ್ತು ಐಟ್ ಮಸ್ತ್ ನಾಟ್ಯ ಉಂಡು ಅವು ಗಗ್ಗರ ದೀಪಿನ ಒಂಜಿ ಪೊರ್ಲೇ ಬೇತೆ ನೇಮನೇ ಪೊರ್ಲವು ಆ ನೇಮ ಸುರುಡ್ದಲ್ಲ ಅಕೇರಿ ಮುಟ್ಟಲ್ಲ ಪೊರ್ಲೇವು ಐಕೆ ಎಲ್ಲ ಪಂಡ್ರದಾಲೆ ಬೊಕ ನಾಟ್ಯ ಮಲ್ಪುಡುನಲ್ಲ ಇಕ್ ಮುಖ್ಯ ಕಾರಣ ನಮ್ಮ ರತ್ನಾಕರ ಜೋಗಿಲ್ಲ ದಾಯಕೆಂಡ ಅವು ಏನ ಎಕಡೆ ಬಂಡೆ ಆ ದೈವಗು ಮಾತೆಲ್ಲ ಹುಟ್ಟಿದ್ದ ಆ ನಾಟ್ಯ ಬರ್ತದೆ ಐತ್ ಮುಖ್ಯ ಅರ್ಧ ಮುಕ್ಕಾಲು ಬಾಸಿ ಆರ್ನ ಪ್ರಯತ್ನ ಉಂಡಾಯ್ತು ಪಂಡ ಪಾರೊಂಜಿ ಆತ್ ಇಂಟ್ರೆಸ್ಟೆಡ್ ಆತು ಖುಷಿಟ್ ದಾಯಕ ನಮ್ಮ ಒಂಜಿ ನಲ್ಪೊಡು ನಂದ ಐಕ್ ತಾಳ ಮೇಲೆ ಒಂಜಿ ಸರಿಯಾದ ಪೊಡೆ ಐಕ ದೈವದ ಕಟ್ಟೆಗೆ ಸರಿಯಾದ ಉರಿಪೊಡು ಐಕ ಸರಿಯಾದ ಕ್ರಮನಲ್ಲಿ ಪೊಡು ಪೆರಾರ ಕ್ಷೇತ್ರದ ಪೊರ್ತುಗಂತನಗ ಪೊತ್ತೈನಂಚಿತನ ದೀವಟಿಗೆ ತೆಕ್ಕ ಎರಿಚಿ ಕಾವಂದೆರೆಗೆ ಬಿಡುದು ಬಾಕಿದಗಲೆ ಪಂಚಾಯತಿಗೆ ಇಡೀ ಪೆರಾರ ಕ್ಷೇತ್ರಡು ಅಲ್ಲ ಪತ್ತೆರಿಜಿ ಎತ್ತು ಮಲ್ಲ ರಾಜಂದ ಅಲ್ಲ ಪತ್ತೆರಿಜಿ ಜೀಟಿಗೆ ಬಂಡ ಸುರುವಾಯಿನ ದೈವ ಕಾಂಡದ ಬಲವಂಡಿ ಪಿರಿದಾಯಿ ಒಕ್ಕನೆ ಸಿರಿಮುಡಿ ಬುಡ್ದಾಯಿ ಒಕ್ಕನೆ ತಕ್ಕ ಮಪ್ಪು ಮಲ್ಪೆ ಕತಲ್ ಸರ್ ನಮ್ಮ ಊರುಡು ಇಂಚ ಬಂಡ ದೈವಲ ಕುಲೆ ದೇವೇರ್ಲ ಕುಲೆ ನಮ್ಮ ಇಲ್ಲಡಿ ಏತು ಸತ್ಯಲಿತ್ತುಂಡಲ್ಲ ಅತ್ತ ಜಾಗಡಿ ಏತು ಸತ್ಯಲಿತ್ತು ನಾವು ಅಕಲ್ ಇಲ್ಲಾಗ ಮಾತ್ರ ಸೀಮಿತ ತಂದೆ ಬೊಕ ರಾಜನ್ ದೈವ ಒಂದು ಪಂಡ್ರೆನೆ ಇಜ್ಜವಲ್ ಬಾಕಿ ದಕಲ್ ಬಾಕಿ ಇಲ್ಲ ಇಜ್ಜಪ್ಪ ಇಜ್ಜಿ ಅವು ಎಂಚಿನತ್ತನೆಲ್ಲ ಮಕುಲೆ ಏರು ಒರಿ ಬ್ರಹ್ಮೇರ್ ಮೂರು ಉಲ್ಲಾಕುಲೆ ನಮಕ್ ಅವು ಇಲ್ಲಡೆ ಏರ್ನ ಇಲ್ಲಡೆ ಏತು ಮಲ್ಲ ದೈವ ಎತ್ತನಲ್ಲ ಅವು ಆಗ ಇಲ್ಲದಾಗ ಮಾತ್ರ ಅವೇನು ರಾಜನ್ ದೈವ ಅಂದಲ್ಲ ನಮ್ಮ ಪಂಟ ನಮ್ಮೂರು ಒರಿ ಬ್ರಹ್ಮೇರ್ ಮೂರು ಉಲ್ಲಾಕುಲ್ಲ ಕಡಲ್ತಾ ಇಲ್ಲ ಆ ಕುಲೆ ದೇವೇರ್ಲ ಕುಲೆ ದೈವಲ್ಲ ಕುಲೆ ಭಾರಿ ಪೊರ್ಲುಡು ನಮ್ಮ ಒಂಜಿ ಗಂಟೆ ಎಂಚ ಪೋಣುಂಡು ನಂಗೆ ಗೊತ್ತಿಚ್ಚಿ ಕೇಶವಣ್ಣ ತುಳುನಾಡದ ಅಸಂಖ್ಯ ಜನಕುಲು ಪೆರಾರ ಕ್ಷೇತ್ರಕ್ಕೆ ಬರ್ಪೇರು ಪಾವನ ಕ್ಷೇತ್ರ ವಾಗ್ದೋಷ ನಿವಾರಣಾ ಕ್ಷೇತ್ರ ಈ ವಾಗ್ದೋಷ ನಿವಾರಣದ ಬಗ್ಗೆ ಚುಟುಕುಟು ಪೆರಾರ ಕ್ಷೇತ್ರದ ಬಗ್ಗೆ ದಾದ ವಾಗ್ದೋಷನ ಸುರುಕು ದಾದವಣ್ಣ ವಾಗ್ದೋಷ ನಿವಾರಣದ ಸುರುತ್ತ ಕ್ಷೇತ್ರನೇ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯಡು ನಮ್ಮ ಪೆರ್ರ ಅಂದುಂಡು ದಯಮಂಡ ಅಣ್ಣಪ್ಪಿ ಒಂದೇನು ಪತಂಬೋನಗ ಲಿಂಗೋನು ಸುರುಟು ಅಲ್ಪ ಅಡೆತ್ತದು ಉಂತಾದ ಮೂಲು ಆಯಗಲ ಎಂಬಗಲ ಆಯನ ಒಯ್ಯ ಕೈ ಬಲವಂಡಿಗಳ ಆಯಗಲ ಬಲಾಂಡಿಗಳ ಆಯಗಲ ಒಯ್ಯ ಕೈ ಆಯನ ಆನಿಯೇ ಆಯ ಒಂದು ತೀರ್ಮಾನ ಮಂತೆ ಮೂಡಾಯಿ ಕುಟುಂಬ ಪಡ್ಡಾಯಿ ಪೆರ್ರ ಅಂದು ವಾಕದೋಷಗೂ ನಂಗೆ ದುಂಬು ಅವಳು ಕಟ್ಟಿತ್ತನು ಒಂಜಿ ನಂಗೆ ಒಂಜಿ ಸೆರಾರಿ ಬಚ್ಚಿರೆ ಬಜ್ಜೆ ಇರುವ ಕಾಲು ರೂಪಾಯಿ ಕೊಡ್ದು ನಮ್ಮ ಊರ್ದ ಪೆರ್ಗಡೆ ಬೊಂಡ ಅರೇನ ಅವಳು ಉಲಾಯಿ ಎದುಕೊಂಡ್ರೆ ಇತ್ತನು ಇತ್ತ ಆ ಕಟ್ಟಿ ಇಜ್ಜಿ ನಮಕ್ಲ ಹೆಚ್ಚಿನಕ್ಲೆ ಗೊತ್ತುಜ್ಜವು ಅವು ಸಂಪ್ರದಾಯ ನಮ್ಮ ಪೆರ್ಗಡೆಲ್ಲ ಅಲ್ತ ಪೆರ್ಗಡೆ ಭಾರಿ ವಿಶೇಷ ಅವಾಗ ಆ ಸಂಪ್ರದಾಯರು ನಡಪುಜಿ ಇತ್ತೆ ನಮ್ಮ ಊರುಡು ಈ ಕ್ರಮ ಬಂಡ ಸುರೂಟು ವಾಕದೋಷದ ತೀರ್ಮಾನ ಮಲ್ತೀನಿ ಬಲಾಂಡಿಲ್ಲ ಅರಸುಲ ಪೆರ್ರನೂರ್ದಾಲ ಪಟ್ಟಡು ಇತ್ತೆ ವಾಗ್ದೋಷದ ಕಟ್ಟುಪಾಡುಂಡು ಸತೀಶನ್ ಇತ್ತೆ ಮೂಯರುಳ್ಳ ಆಕ್ಲೆಡು ಬಲವಂಡಿಗಳ ಪಿಲ್ಚಾಂಡಿಗಳ ಒನಕೆ ಹಾಕೊಂಡು ವಾಗ್ದೋಷದ ನಿವಾರಣೆದೆ ಪಿಲ್ಚಾಂಡಿ ದೈವಗೂ ಅಧಿಕಾರ ಪೋಪನಾಯಕ ಕೂಡ ಬರ್ಪುನಾಯಗಡಿ ಸರ್ವ ಅಧಿಕಾರ ಈ ಪಿಲ್ಚಂಡಿಗೊಂದು ಈ ಪಿಲ್ಚಂಡಿಗೆ ಉಪ್ಪುನಗ ಮೂಯರುಳ್ಳ ಆಕ್ಲೆಗೆ ಅವಳು ಜೋಗಡಿಪ್ಪುನ ಒಂದು ಕ್ರಮ ಉಲ್ಲಾಕುಲು ಬಲವಂಡಿ ಜೋಗೋಡು ಪಿಲಿಚಂಡಿ ಮೆರುಳಾಗಿ ಇರ್ತದೆ ಆತ ಮಾತ್ರ ತಂದೆ ಪದ್ನಾಜಿ ಗುತ್ತು ಪದ್ನಾಜಿ ಉಳಗುತ್ತು ಮಾತ ಚಾಕಿರ್ದಗಳಿತ್ತೆ ಬಂಟಕಂಬ ರಾಜಾಂಗಣಡು ಆಪುನಂಚಿತ್ತಿನ ಆ ಒಂಜಿ ವಿಶೇಷವಾಯಿನಂಚಿತ್ತಿನ ಕಟ್ಟು ಬೊಕ್ಕ ಐಟ್ಲ ವಿಶೇಷವಾದ ಅವಳು ರಡ್ಡು ವಿಶೇಷತೆ ಉಂಡು ಒಂಜಿನೇ ಬಲವಂಡಿ ಪೇರು ಬರ್ಪುನ ಆ ಪೇರು ಬರ್ಪುನ ವಿಶೇಷತೆ ಐತ ವಿಶೇಷತೆ ದಾದಗಟ್ಟು ಸಾಧಾರಣ ಮಟ್ಟಿಗೆ ದೈವದ ಇತಿಹಾಸ ಎಂಚಂದಿಕೆ ಅಂಡ ಆಕಾಶದ ಪಕ್ಕಿ ಭೂಮಿಡು ಕುಲ್ಲೊಡುಂದಂಡ ಬಲವಂಡಿ ದೈವದ ಪೇರಾ ಪಂಚಾಮೃತ ಸ್ವೀಕಾರ ಆವಡುಂದೈತ ಕಟ್ಟುಡು ಕಟ್ಟುಡು ಕಟ್ಟುಡ ಅದೇ ಬಲವಂಡಿ ಐನು ಪೂವಾರದ ಪರಂದಿಲ್ಲ ಒಂಜುಕೊಂಡೆ ಪೇರ ಪೇರಾ ಪಂಚಾಮೃತ ಪೇರ ಪೇರ ಪಂಚಾಮೃತ ಆತ ಮಾತ್ರ ಹೊರತಾದ ಬೇತೆ ದಾಲ ಆವಾರ ದಾಲ ಓವುಲಚ್ಚಿ ಉಲ್ಲಾಕ್ಲೆಗಳ ಪಂಚಾಮೃತ ಮಣ್ಣದ ಕಂದಿಲ್ಡೆ ಪಂಚಾಮೃತ ಪೆರಡು ಆವಾರ ಪಿಲಿಚಂಡಿ ದೈವ ಮಾತ್ರ ಬೊಕ್ಕ ಒತ್ತು ದೈವ ಏನಂತ ಜುಮಾದಿ ದೈವೊಳಗೆ ಒಂಜಿ ಮೂಲೊಡು ಪೆರಾರ ಕ್ಷೇತ್ರಡು ಬೆಮ್ಮೆರ್ನ ಸಾನ್ನಿಧ್ಯ ಎಂಚೆತ್ತ ಮೂಲೋಡು ಬ್ರಹ್ಮೇರ್ನ ಕ್ಷೇತ್ರ ಅಂದ್ ಸಾನ್ನಿಧ್ಯ ಇತ್ತೀನಿ ಪೂರ್ವಜರು ಪನೊಂತೇರು ಮಂಚದ ಮಿತ್ತು ಬ್ರಹ್ಮೇರ್ನ ಸಾನ್ನಿಧ್ಯ ಉಜ್ಜಾಲ್ ತೂಂಕಂದ ಉಜ್ಜಾಲ್ ಅವಾಗ ಆ ತೂಂಕಂದ ಉಜ್ಜಾಲ್ ಇತ್ತಿನಾಕಲೆ ಎಂಕಲೆಗ್ ದುಂಬು ಮಡಿವಾಲೆಯ ಕೈ ಕೊಂಚ ಕ್ರಮ ಇತ್ತಿನಿಗೆ ದಲ್ಯದ ಕುಂಟು ಕೊರ್ರೆ ದಲ್ಯದ ಮಂಚವು ಕುಂಟು ಮಾರ್ದು ತೀರ್ಥದ ಒಂಜಿ ದಲ್ಯ ಪಾಡ್ರೆ ತೂತಾರ ಅತ್ತತ್ತು ಎಂಕುಲು ಹಿರಿಯಾಕುಲು ಪಂಡಿಗೆ ಅನುಭವ ತೂತಾರ. ಅವು ಎಂಕುಲು ತೂತು ಜಿನ್ನಲ ಹಿರಿಯಾಕುಲು ಪನೊಂತಿನೆನಿಗೆ ಇತ್ತ ನಮ್ಮ ಪೂರ ಹಿರಿಯಾಕುಲು ಪಂತಿನೆನಿಗೆ ನೋಡತ್ತಂದೆ. ಅವು ಏತೋ ಕಾಲ ಪಿರೌಡು ಆತನಂಚಿತ್ತನ ವ್ಯವಸ್ಥೆ ಕಜೆತ ಬೆರ್ಮೆರೆ ಕಣತೆ ನಾಟದಿನಿ ಕಜೆಟ್ಲ ಇತ್ತ ಕಜೆಟ್ ಇತ್ತಲ ಅಂಚೆನೆ ಅಂಚನೆ ಉಂಡು ಎಂಚ ಉಜ್ಜಲದೆ ಕಜೆಟ್ ಉಜ್ಜಲ್ಡುಂಡು ಬ್ರಹ್ಮರ ಕೂಟ್ಲೋಡು ಬೆರ್ಮೆರೆಗೆ ಉಜ್ಜಲ್ಡುಂಡು ಆಯ್ಕೆಂಡ ತುಳುನಾಡು ಬೆರ್ಮೆರೆಗೆ ಕೋಲಲುಂಡು ಆರ್ ಬೆರ್ಮೆರು ದೈವಳ್ಯಕ್ಕೆ ಸಂಬಂಧಪಟ್ಟದಂಚಿತ್ತಿನ ಒಂಜಿ ಸಾನ್ನಿಧ್ಯ ಈ ರೀತಿಯ ವ್ಯವಸ್ಥೆ ಕಜೆತ ಬೆರ್ಮೆರೆಗೆ ಅಂಚೆನೆ ಉಂಡು ತುಂಕನಂದ ಉಜ್ಜಲ್ಡು ನಮ್ಮ ಪೆರಡಲ ಅಂಚೆನೆ ಇತ್ತುಂಡು ಬೊಕ್ಕ ಇತ್ತಲ ದಾದ ಬಂಡ ಬ್ರಹ್ಮೆರೆಗೆ ಆಯನ ಆರತಿ ಅಲ್ಪ ಉಲ್ಲಾಕ್ಲೆಗ್ ಚಾವಡಿ ಪೂರ ಅವೇ ಒಂಜೇ ಆರತಿ ಒಂಜೇ ಆರತಿ ಪೋದು ಬರ್ತದೆ ಅಲ್ಲಿ ಬರ್ತದೆ ಕೂಡ ಬ್ರಹ್ಮೆರ ಗುಂಡದವಲೇ ಬರ್ತದೆ ಆರ ಆರತಿ ಬರೋದು ಅವ್ಲು ದೀವಳು ಅಲ್ಪರ್ದು ಮಾತೆರೆಗಳ ಆರತಿ ಪ್ರಸಾದ ಪೂರ ಅಲ್ಪ ಅಂಚೆ ನಿತ್ತೆಲ್ಲ ನಡತೊಂದು. ಹೌದು, ಭಾರಿ ಖುಷಿಯಾಂಡು ಇನ್ನಿತ ದಿನ ಭಾರಿ ವಿಶೇಷವಾದ ಪೆರಾರ ಕ್ಷೇತ್ರದ ನಾದಸ್ವರದ ವೈಭವ, ಪೆರಾರ ಕ್ಷೇತ್ರದ ಬಲಾಂಡೆ ನೇಮದ ಪೊರ್ಲು ಅಂಚೆನೆ ಪೆರಾರ ಕ್ಷೇತ್ರದ ವಿಶೇಷವಾದ ಧೂಪ ದೀಪ ನೈವೇದ್ಯದ ಒಂಜಿ ವೈವಿಧ್ಯತೆದ ಬಗ್ಗೆ ಮೂಜಿ ಜನ ಪೆರಾರ ಕ್ಷೇತ್ರದ ಬೆಮ್ಮೆರುಲ್ಲಾಕಲ್ನ ಜೋಕುಲು ಐತೊಟ್ಟು ಯಾನ್ಲ ಅಕಲ್ನ ಅಂಚ ನಮ್ಮ ಅಲ್ತ ಒಂಜಿ ತೃಣಕ್ಕೂ ಸಮಾನ ಮಾತೆಲ್ಲ ನಮಕ್ ಅಪ್ಪೆಲಾರೆ ಅಪ್ಪೆಲಾರೆ ಅಂಚಿತ ನಮ್ಮ ಬತ್ತದು. ಇಂಥ ದಿನ ಬಾರಿ ವಿಶೇಷವಾದ ನಮ್ಮ ಟಿವಿದ ಚಾವಡಿ ಪಾತಿರಿಯರು ನಿಕ್ಲಿಗೆ ಮೂಜಿ ಜನಕ್ಕಲ ಎಂಕುಲು ಸಮಸ್ತ ನೇರ ಪ್ರಸಾರ ತೂಪುನಂಚಿತ್ ನಮ್ಮ ಟಿವಿದ ವೀಕ್ಷಕ ಬಂಧುಗಳ ಪರವಾದ ಅಂಚೆನ ವಿಶೇಷವಾದ ನಮಕ್ ಸಾಮಾಜಿಕ ಜಾಲತಾಣಡು ಅವು ಫೇಸ್ಬುಕ್ ಡಾದಿಪ್ಪು ವಾಟ್ಸಪ್ ಡಾದಿಪ್ಪು ಅತ್ತಂದಂಡ ನಮಕ್ ಯೂಟ್ಯೂಬ್ ಡಾದಿಪ್ಪು ನಕ್ಕೆ ಏರುಪುರ ನೇರ ಪ್ರಸಾರ ತೂವೊಂದುಳ್ಳೇರು ಅತನ ಸಂದೇಶ ಕಡಪಡಿಯಾರು ನಿಕ್ಲಿಗೆ ಮಾತೆರೆಗಳ ಎಡ್ಡೆಪ್ಪುನ ಬಯಕೊಂದು ವೀಕ್ಷಕ ಬಂಧುಗಳೇ ನಿಕ್ಲು ನಿರಂತರವಾದ ವೀಕ್ಷಣೆ ಮಲ್ತೊಂದಿಪ್ಪುಲೆ ದೈವದ ಕಲ ಕಾರ್ಯಕ್ರಮ ನನ್ನ ಎಲ್ಲಂಜಿದ ಶನಿವಾರ ಏರು ಬರ್ಪೇರು ವಿಶೇಷತೆ ದಾದೈಪು ಪಂಡ ನಿರಂತರವಾದ ಕಾತೊಂದಿಪ್ಪುಲೆ ಒಂದು ಸೈಕಲ್ ಪ್ಯೂರ್ ಅಗರಬತ್ತಿ ಸಂದೈತ ಮಲ್ಪುನಂಚಿತ್ತಿನ ವಿಶೇಷ ಬಾಯಿನಂಚಿತ್ತಿನ ದೈವದ ಕಲ ಕಾರ್ಯಕ್ರಮ ಆಭರಣ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ಮುಕುಲು ಒತ್ತು ಸಕಾಯಿ ಕೊರ್ಪುನಂಚಿತ್ತನ ಕಾರ್ಯಕ್ರಮ ನಿಕುಲು ನನ್ನ ದುಂಬುದ ವಾರದ ದೈವದ ಕಲತ ನಿರೀಕ್ಷೆಡುಪುಲೆ ಇನಿತ ದೈವದ ಕಲ ಕಾರ್ಯಕ್ರಮಗೂ ನಿಕಲ ಮಾತಿರ್ನಲ ಅನುಕೇನೊಂದು ಮುಗಿತಲದ ಚುಕ್ಕಿದೆ ಒಂದುಲೆ ಮಾತೆರೆಗಳ ಸೊಲ್ಮೆಡ. Namma TV, the pulse of coastal Karnataka.